ದುರಭ್ಯಾಸ ಇತ್ತನಾಗಲಿ ಏರ್ಲ ಕಲಾವಿದರು ಬರ್ರವಲ್ಲಿ ಅಂಚಿನ ಪುರ ಏನೋ ರೂಲ್ಸ್ ಉಂಟು. ಕೆಲವರಿಗೆ ಇಷ್ಟ ಆಪುಂಡು ಯಾನು ಪಡ್ದಾಂಡ ಬರ್ಪನೆ ಈ ಪಡ್ದಾಂಡ ಇಲ್ಲಲ್ಲಿ ಒಪ್ಪುಂಡು ಪಂಡ ಐಟು ಏತ ಇಲ್ಲದಾಗಲಿ ಬಂತನುಂಡು ಈ ಒಂಜಿ ಮಲ್ತದ ಆಯಂತೆ ಒಂತೆ ಆರಾಮಡು ಉಲ್ಲಿ ಜಿನ ಪರಂದು ಅಂತ ಏನು ಓಪನ್ ಆದ ಪಣಂದಿಲ್ಲ ಮೇಲ ನಾಮ ಜೋಕರ್ ಜತ್ತನೇ ಜತ್ತಿರಿ ಪಂಡ ಹೆಂಗೆ ಪ್ರಾಕ್ಟೀಸ್ ಮಲ್ತಿತ್ತು ಅಂತೆ ಆಯ ನಲಿಪುನ ಆಯ ನಲಿಪುನ ಆಯನ ಸ್ಟೈಲ್ ಮಾತ್ರ ಮಲ್ತಿತ್ತು ಐಕ ಅವ್ಲು ಬಂದಿರು ಆರು ನಲಿಪುನೇ ಬೋಡ್ಸಿ ಆ ಜೀಪದ ಮಿತ್ತು ಕುಳ್ಳುಂಡಾನು ಬೊಕ್ಕ ಇನ್ನು ಪ್ರತಿ ಗೊಂಬೆ ಮಲ್ಪುನಗಳ ಆಯ ಶೆಟ್ಟಿಗೆ ಯಾನ ಸಟ್ಟು ಉಂಡು ಬೊಕ್ಕರೆಗೆ ಉಪದರ ಹೇಳಿತ ಕರೆಕ್ಟ್ ಐನು ಬರ ಕ್ಲೀನ್ ಮಲ್ತುಕೋದು ಯಾನ್ ಪಾಡ್ದು ಪೊಕ್ಕಡೆ ಡ್ಯಾನ್ಸ್ ಮಲ್ತದ್ದು ಅವು ಪಾಸ್ ಆಗ್ಬೇಕು ಎಂಕಲೆ ಆಂಡು ಬಂದು ಮಲ್ಪನೆ ಎನ್ನ ಒಡೆದಿವಂತೆ ಬೋಡಿಗೆ ಬಂಡ ಇಮಾನಡು ಓಪಣ ಉಂಡು ಅಲ್ಲೆಗಲೆ ಬೋಡಿಗೆ ಎಂಕ ಹಿಡಿದು ಮಲ್ಲ ಬೋಡಿಗೆ ಇಮಾನಡು ಆವಂದು ಬಂದು ಪ್ರಶಸ್ತಿ ಇಲ್ಲದಲ್ಲ ಬರ್ತಂಡು ಎಂಕ್ಲಿಗೆ ಜಿಲ್ಲಾ ರಾಜ್ಯೋತ್ಸವ ಫಸ್ಟ್ ಬರ್ತಂಡು ಅದಕ್ಕೆ ಬ್ಯಾಂಗ್ಳೂರು ಪ್ರಶಸ್ತಿಗಿಂದೇಲೆ ಎತ್ತಿನಾಕು ಇಲ್ಲ ರಾಜಕುಮಾರ್ ಪ್ರಶಸ್ತಿ ಬೊಕ್ಕ ಮಡಿಕೇರಿಡು ಆರ್ಯಭಟ್ಟ ಪ್ರಶಸ್ತಿ ಅದಕ್ಕೆ 12 ರಾಜ್ಯ ಪ್ರಶಸ್ತಿ ಐಕೊಂದು ಪರವ ಗೊಂಬೆ ಎತ್ತಿನ ಆ ಗೊಂಬೆನ ಜೋಕು ಲೆಕ್ಕ ಮಲ್ತದು ರಾತ್ರಿ ಐನು ಆ ಮಂಕಿ ಟೈಲರ್ ಪೊಲ್ಲಾದು ಜೋಕು ಲೆಕ್ಕ ಕೂಜೆಲ್ಲ ಹೊಡತ್ತ ಆ ಸೆಲೂನ್ದ ಎದುಡಿತಿನ ಆ ಅಪಗ ಒಂದು ಮೈಂದಿರು ಐನು ಇಡೆ ಪತ್ತಾದು ಹೋದು ಬಣದಾನಿ ಹೋದು ಜವಣೇನು ಮಾತು ಅವಳಿತ್ತೇರು ಯಾನು ಇಡೆ ಬರ್ತದೆ ಯಾನು ಅಂಚೆ ಪೋಯಾನು ಚೂನಾಗ ವೀರೇಂದ್ರ ಏನು ಅಬ್ಸರ್ವ್ ಮಲ್ತಾನೆ ಇತ್ತ ಮಲ್ತದ್ದು ಒಂದು ಏನಲ್ಲಿ ಎತ್ತಿರು ಇದು ಕೋಡಡ್ ದಿನಕ್ಕೆ ರೆಡಿ ಆಯ್ನ ಬಂದಿರು ಪಂಡ ಪ್ಲಸ್ ಪಾಯಿಂಟ್ ಎಂಚಿನ ಪಂಡ ಆಯ್ನಾತ ಯಾನು ಉದ್ಯೋಗ ಇಜ್ಜನ್ನಕ್ಲಿಗೆ ಅತ್ತನ ವಿದ್ಯೆ ಇಜ್ಜನ್ನಕ್ಲಿಗೆ ನಾನು ಸೆಲೆಕ್ಟ್ ಮಾಡ್ಕೊಂಡೆ ಕಷ್ಟ ಮದಿಮೆ ಆಪಿನ ಟೈಮ್ ಒಂದು ಬೇಲೆ ಮಂತೊಂದಿತ್ತಾರತೆ ಪಂಡಿಗೆ ನೆಡ್ದಿ ಅನ್ನ ನನ್ನತ್ತ ಜೀವನದ ಎಪ್ಪೋಲಿ ಬಂಡದ ಆಲೋಚನೆ ಇತ್ತು ಅವು ಎಂಕ್ ಯಾನು ಆರ್ಟಿಸ್ಟ್ ಆತ ಸೈನ್ ಬೋರ್ಡ್ ಆರ್ಟಿಸ್ಟ್ ಯಾನು ನಿಜವಾದಲ್ಲ ಗೊಂಬೆ ಕುಣಿತ ಹೊಂಡದು ಬೊಕ್ಕ ಬರ್ತನೆ ಶಿಲ್ಪ ಗೊಂಬೆ ಕುಣಿತ ಬೊಕ್ಕ ಪುದರು ಮಾಡ್ದೆ ಅಂಡ್ ಐಕು ತುಂಬು ಬೋರ್ಡೇ ಬರಿಪನಿ ಅಪಗ ಇತ್ತೆಜ್ಜಿ ಧೂಮಪಾನ ಇತ್ತಿನ ಕೇಸ್ ಹಾಕೊಂಡು ಬೋರ್ಡ್ ಹೋಗ್ತಾರೆ ದುಂಬು ಅವು ದಾಲ ಫಸ್ಟ್ನೇ ಇಜ್ಜಿ ಎಂಕ್ಲು ಗೊಂಬೆನ ಬತ್ತಂದು ಅಡ್ವರ್ಟೈಸ್ ಸಮೇತ ಬೋಂತ ಅಂಚಪ್ಪ ಹಿಂಗೆ ಭಾರಿ ಧೈರ್ಯ ಇರ್ತೀನಿ ಬೊಕ್ಕ ಗೊಂಬೆಲಿ ಬಾಡಿಗೆ ಬರ್ರೆ ಹಾಕೊಂಡು ಐಕೊಂದು ಈ ತಿಂದು 100 ರೂಪಾಯಿ 150 ರೂಪಾಯಿ ಕರೆಕ್ಟ್ ಇತ್ತೆ ಬೋದು 400 ಹತ್ತನು ಅತ್ತೇನು ವಿಷಯ ಬಂಡ ಮತ್ತೆ ಮೆಟೀರಿಯಲ್ಸ್ ಮಾತ್ರ ಜಾಸ್ತಿ ಉಂಡು ಅಂಚೆ ಹಿಂಗೆ ಗ್ಯಾರಂಟಿ ಇದು ಆಯ್ತು ಎಂಗ್ಲಿಗೆ ಬೊಂಬೈದ ಒಂದು ಬರ್ತದೆ ಆರ್ಡರ್ ಕೊಂಕಣಿಯರ್ನ ನಮ್ಮ ಮೂಡಬಿದ್ರೆ ಒಂಜಿನ ಆ ಜನ ಬಂಡು ಒಂದು ಗಣೇಶೋತ್ಸವ ಬರೋಲಿ ಗಣೇಶೋತ್ಸವ ಬರೋಲಿ ಬಂಡ ಪೋಯ ಅಕ್ಕಲೆ ಮತ್ತು ಪುತ್ತೂರು ಪುನಃ ಬಸ್ಸುಡು ಎಂಕ್ಲು ಪೋಯ ಪೋದು ಅಲ್ಪ ಕಾರ್ಯಕ್ರಮ ಮಾತ್ರ ಬಾರಿ ಶೋಕಂಡು ಯಾವ್ದಾನ ಮಲ್ತೆ ಎಂಕ್ಲು ಒಂಜಿ ಮೆರನಾಮ ಜೋಕರ್ ರಾಜ್ ಕಪೂರ್ ತೀರ್ನ ಟೈಮ್ ಇಡವು ಒಂತೆ ಸಮಯ ಇತ್ತೇನೆ ಅವಳು ಹೋದನಾಗ ಮೂಲ ಪೋನಗನೆ ಎಂಕ್ಲು ಒಂದು ಐಡಿಯಾ ಬಂತ ಎಂಚಿನ ಆಪಡ್ತು ಏರಿತ್ತೇರಿ ಎಂಚಿನ ಅಂತ ಗೊತ್ತಾವುಜಿ ಮಲ್ಪನಾಗ ಮೆರಗ ನಮ್ಮ ಜೋಕರ್ ಪಾಡ್ರ ಜನ ಹೊಡತ್ತ ಅದು ಮಾತೆ ಚೆನ್ನ ಮಾಡ್ತು ಕೆಲವರು ಪೋಡಿಗೆ ನಾವು ಎಂಜ ಹಾಪುಂಡು ಎಂಚ ಮಲ್ಪುಂಡು ಏರ್ಲದು ಯಾನೇ ಪಡ್ಡಿ ಒಂಡೆ ಮೆರನ ಜೋಕರ್ ಪಾಡ್ದು ಅಪ್ಪಗ ಜೀಪು ಅಲ್ಪ ಇತ್ತು ಮೆರವಣಿಗೆ ಪೋನಾಗ ಜೀಪು ಬಂಡ ಅಪ್ಪಗದ ಬೊಂಬೈದ ಜೀಪ್ ಅವಳು ಬಂದಿರು ಎಂತ ಮಾಡೋದು ಇದು ಎಂಚ ಮಲ್ಪೋಲಿ ಇಂದು ಬಂದಿರು ಆ ಕೊಂಕಣಿಂದ ಬರ್ಪುಂಡು ಅಪ್ಪ ದಾಲ ಭಾಷೆ ಎಂದಿದ ದಾಲ ಗಂಡ ಗಾಳಿಜ್ಜಾಂಡು ಅವಳ್ತ ಬ್ಯಾಂಡ್ ದಕ್ಕಲೆ ಅದು ಮೂಲು ಅಂದು ಆ ಮೆರನಾಮ ಜೋಕರ್ ಜತ್ತನೇ ಜತ್ತಿರಿ ಪಂಡ ಹೆಂಗೆ ಅಂದ್ರೆ ಪ್ರಾಕ್ಟೀಸ್ ಮಲ್ತಿತ್ತು ಅಂತೆ ಆಯ ನಲಿಪುನ ಆಯ ನಲಿಪುನ ಆಯನ ಸ್ಟೈಲ್ ಮಾತ್ರ ಮಲ್ತಿತ್ತು ಐಕ ಅವ್ಲು ಬಂದಿರು ಆರು ನಲಿಪುನೇ ಬೋಡ್ಸಿ ಆ ಜೀಪದ ಮಿತ್ತು ಕುಳ್ಳುಂಡಾನು ಅಂಚೆ ನಾನು ಜೀಪದ ಮಿತ್ತು ಕುಲ್ಲುದು ಖಾಲಿ ಇರು ವಿಷಯ ಮಲ್ತಾನೆ ನಾನು ಈರ್ ಬಂಡ ಖಾಲಿ ದನಿ ಮಾತ್ರ ನೆಟ್ಟು ಗೊಂಬೆದ ವೇಷಲ ಪಾಡ್ದೆ ಏತು ಸತಿ ಪಾಡುವೇನು ಬೊಕ್ಕ ಇನ್ನು ಪ್ರತಿ ಗೊಂಬೆ ಮಲ್ಪುನಗಳ ಆಯ ಶೆಟ್ಟಿಗೆ ಯಾನ ಸಟ್ಟು ಉಂಡು ಬೊಕ್ಕರೆಗೆ ಉಪದರ ಹೇಳಿತ ಕರೆಕ್ಟ್ ಐನು ಬರ ಕ್ಲೀನ್ ಮಲ್ತುಕೋದು ಯಾನ್ ಪಾಡ್ದು ಪೊಕ್ಕಡೆ ಡ್ಯಾನ್ಸ್ ಮಲ್ತದ್ದು ಅವು ಪಾಸ್ ಆಗ್ಬೇಕು ಎಂಕಲೆ ಆಂಡು ಬಂದು ಮಲ್ಪನೆ ಅವಳು ಬೊಂಬೈಡು ಹೋದನಾಗ ಬೊಲ್ದು ಗ್ಲೌಸ್ ಮೇರೆ ನಮ್ಮ ಜೋಕರ್ನ ಡ್ರೆಸ್ ಇದಕ್ಕೆ ಅಂದಾಜು ಇಪ್ಪತ್ತ ಅವು ಅವೇ ಡಿಟ್ಟು ಡ್ರೆಸ್ ಬಲ್ಲೂನು ಮಂಡ ಅವು ಟೈಲರ್ನ ಅವೇ ಪಂಡದು ಎಂಕ್ಲೆ ಆಲ್ಟ್ ಮಲ್ತುಕೊಳ್ಳೋದು ಮಲ್ಪನೆ ಬೊಲ್ದು ಗ್ಲೌಸ್ ಜನಕ್ಕಲು ಕೊರೋನ ಕಾಸಿನ ಮೂಲ ಬಾಡ್ರೆ ಜಾಗೆಜ್ಜಿ ಆ ಗ್ಲೌಸ್ ತೊಲೈ ಬಾಡ್ನಿ ಓಡಿ ಬಾಡ್ನಿಗೆ ಅವಳು ಟಿಪ್ಸ್ ಕೊರಪಿರಿಂದ ಎಂಕ್ಲೆ ಇರುತ್ತೆ ಬೊಂಬೈಡು ಇಂಚೆ ಸುರುತ ಸಲ ಬೊಂಬೈಗೆ ಹೋಗ್ತೀನಿ ಅಂದು ಗ್ರೂಪೇ ಅಲ್ತ ಗಣೇಶೋತ್ಸವಗ ಕೊಂಕಣಿ ಗಣೇಶೋತ್ಸವ ಕೊಂಕಣಿ ಹಾಂ ಐಟ್ದೊಕ್ಕ ಪಿರಂಜಿ ಇಂದು ಪೋನಾಗ ಬೊಕ್ಕ ಒಂಜಿ ಏತು ಒಂಜಿ ತಿಂಗಳು 2 ತಿಂಗಳು ಆದಿಪ್ಪು ಮೂಲು ಕುಡ್ಲದಲ್ಪ ಕಲ್ಯಾಣಪುರ ಅಂದ ಒಂಜಿ ಇಂದು ಅವಳು ಒಂಜಿ ಸ್ವಾಮಿ ಇಲ್ಲ ಚಾತುರ್ಮಾಸ ಮೂಲು ಅವಳು ಒಕ್ಕೊಂಜಿ ಕಡೆ ಒಕ್ಕೊಂಜಿ ಕಾರ್ಯಕ್ರಮ ಸೇಮ್ ಡೇ ಒಂಜೇ ದಿನ ದಾದ ಮಲ್ಪನೆ ಆಯ್ಕೆ ಮೂಲ ಬಂಡೇರು ಅವಲ್ಲ ಬಂಡೇರು ಬರೋಡು ಯಾನು ಬರೋಡು ಒಂದೇ ಬಂಡೇರು ಯಾನ್ ಬರ್ಪುಜಿ ಎಂಕ್ಲೆ ಕಲ್ಯಾಣಪುರದಾರು ಒಂಜಿ 6 ಏಪಲ ಲೆಪ್ಪು ಇದು ಕಾರ್ಯಕ್ರಮಕ್ಕೆ ಅಂಚದು ಬರೋಡು ಎಂದು ಬಂಡೇರು ಅವಳು 6 ಬಂಡೇರು ಈ ರೀತಿನ ಆಪಣೆ ಇಜ್ಜಿ ಬಂಡೇರು ಆಯ್ಕೆ ಬೇರೆ ನೆತ್ತ ವಿಮಾನದ ಬುಕ್ಕಿಂಗ್ ಟಿಕೆಟ್ ಬುಕ್ಕಿಂಗ್ ದಾರ್
ಬೇರೆ ಬಂಡರು ಅಂಚನ ಅಂಡರ್ಸ್ಟ್ಯಾಂಡಿಂಗ್ ಮಲ್ತದ್ದು ಅರ್ಧ ಚಾರ್ಜ್ ಎಂಕ್ಲು ಕೊರಪ ಅರ್ಧ ಚಾರ್ಜ್ ಇರುಗೊರ್ಲಿ ಎಂದು ಬಂಡೆ ಅಕ್ಕಳೆ ಅಕ್ಕಳೆ ಪಾತೆರಂದು ಏನು ಅಂಚ ಬಂಡೆ ಏನದು ಆಪುಜಿ ಎಂಚ ಮಲ್ಪಡೆ ಜನಕುಲ್ಲ ಅಂದು ಆವಡತ್ತ ಜನಗಳು ಎಂಚ ಹಣ ಮಲ್ತಾನೆ ಅಂಚ ಮಲ್ತದ್ದು ಮೂಲು ಬೇರೆ ಬಂಡರು ಎಂಕಲ 3 ಗಂಟೆ ರಾತ್ರಿ ಆಪಣದು ಮುಗಿನಾಗ ಸ್ವಾಮಿನಕಲ ಟ್ರಕ್ ಮತ್ತು ಆಪಣತ ಅದಕ್ಕೆ ಅವನು ಗೊತ್ತೊಂದು ಮಣದಾನಿ ಮುಕ್ಕಲು ಎನ್ನ ಬಾಗಿದ ಮುಕ್ಕಲು ವೇಷಧಾರನಕ್ಕಲು ಅಕ್ಕಳು ಬಸ್ ಹಿಡ್ಬೋತೀರು ಪೂರ ಜನಲ್ಲ ಪೋದಾನಾಗ ಮೂಲು ಯಾನ ಒಂಜಿ ಸಸ್ಪೆನ್ಸ್ ಮಲ್ತೆ ಎನ್ನ ಒಡೆದಿ ಒಂತೆ ಬೋಡಿಗೆ ಬಂಡ ಇಮಾನಡು ಓಪಣ ಉಂಡು ಅಲ್ಲೆಗಲೆ ಬೋಡಿಗೆ ಎಂಕ ಹಿಡಿದು ಮಲ್ಲ ಬೋಡಿಗೆ ಇಮಾನಡು ಆವೊಂದು ಬಂದು ಮಣದಾನೆ ಅವು ಎನ್ನ ಫ್ರೆಂಡ್ ಕೇಶವ ಅನ್ಪಣೆ ಈ ದಾಲ ಪೊಡಿ ಪಚ್ಚಿ ಆ ಕಾರು ಬೋತವನು ಬರ್ತದೆ ಎಂಕ್ 2-3 ಜನ ಪೋಯಿನಿ ಎಂಕ ಇಮಾನಡುಗುಲ್ಲೆರ ಬೋಡಿಗೆ ಆತನು ಅವಳು ಅನ್ನ 1 ಗಂಟೆ ಚಿಲ್ಲರ ಎತ್ತ ಇತ್ತನು ಅಡೆ ಬೋದು ಮುಕ್ಕಳೆ ತೂನಾಗ ಆಶ್ಚರ್ಯ ಯಾನ್ ಬರ್ಪುಜಿ ಮಂತೆ ಆತ ಅಂಚಿನ ಡಿಮಾಂಡ್ ಇತ್ತಿನಪ್ಪ ಬೊಕ್ಕ ಬೊಂಬೈದಾಗಲು ಸುಮಾರು ಜನ ಬಂದಿರಿ ಎಂಕ್ಲು ಈಗ ಆಪುಜಿ ಅವಳು ಎಂಕ್ಲು ಮೂಲು ಇತ್ತಿನ ಮೂಲು ಮೂಜಿದೆ ಅಂತ ಫಂಕ್ಷನ್ ಹೋಗ್ಬಿಟ್ಟು ಐನು ಉಂತೆ ಅದು ಅಪ್ಪಗ ಆತು ಡಿಮಾಂಡ್ ಇತ್ತಿನ ಏತು ಪಾರ್ಟಿದಾಗಲ್ಲ ಕೆಲವು ಮೆರವಣಿಗೆನು ಅವು ಒಂಜಿ ಒಂದು ಬ್ರಹ್ಮಕಲ ಸಮಾತ ಒಪ್ಪುನಾಗ ಕಾರ್ಯಕ್ರಮ ಸಟ್ಟು ಮಲ್ಪುಣ ನಿಕ್ಲಿ ವಾದಿ ನಾವು 5ನೇ ದಿನ ನಾಟಕ ಕಾಪಿಗಡ್ಡ ನಾಟಕ 5 ದಿನ ಅಂಚೆ ಎಂಕ್ಲೆಲ್ಲ ಕೇಳಿದ್ ಮಲ್ತಿಲ್ಲ ಎಂಕ್ಲ ಅನುಕೂಲ ಆಪಣ ಎಂಕ್ಲು ಒಂಜಿ ತಾರೀಕು ಹೊಡೆದುಪ್ಪ ಅತ್ತ ಆತು ಡಿಮಾಂಡ್ ಇತ್ತು ಇತ್ತೆಲ್ಲ ಡಿಮಾಂಡ್ ಇಜ್ಜಿಂದ ಆತು ಏತೋ ಡಿಮಾಂಡ್ ಪೋಪುಣ ಎಂಕ್ಲೆ ಇತ್ತ ಫಂಕ್ಷನ್ ಮುಡಿಪುನಿ ವಿಸಿಟ್ ಅಂದು ಜನಕುಲು ಮಲ್ಪಡತ್ತ ಇತ್ತದ ಜನಕುಲು ಬುರ್ಲ ಅಂಚೆನೆ ಅಕ್ಲೆಲ್ಲ ಒಂಜಿ ಡಿಮಾಂಡ್ ಬರ್ಪ ಅಂಚ ಇತ್ತ ಸುರು ಗಿರೆಗ್ ಒಂಜಿ ಆರ್ಡರ್ ಬತ್ತನತೆ ಒಂಜಿ ಕಾರ್ಯಕ್ರಮಕ್ಕೆ ಬರೋಡು ಆ ಕಾರ್ಯಕ್ರಮ ಗಿರೆಗ್ ಕೊರ್ತಿನ ಸಂಭಾವನೆ ಏತಂದಿರೆಗೆ ನೆನಪುಂಡ ಸುರೂತ ಸಲ ತಿರೆ ಗೊತ್ತಿಜ್ಜಿ ಈ ಫೀಲ್ಡ್ ದುಡ್ಡು ಮನ್ಪುಲಿದಾದ ಸುರೂತ ಸಲ 38 ವರ್ಷ ದುಂಬುದ ಮನ್ಪಿನಿ ಒಂಜಿ 500 ರೂಪಾಯಿ ಕೊಡ್ತೀರು ಇಡೀ ಸೆಟ್ಗೆ ಐಟಿರ್ನ ಖರ್ಚಿ ಪೋದು ಬರ್ಪಿನ ಪೂರ ಐಟಿ ಅಂಚೆನೆ ಒಂಜಿ ವ್ಯಾನ್ ದಿಕ್ಕೊಂಡು ವ್ಯಾನ್ ಪೋಪುನಿ ಕಲಾವಿದರಿಗೆ ದಾಲ ಜಪ್ಪಗ ಎಂಕಲಿಗೆ 5,000 ತಿಕ್ಕೊಂಡು ಕಲಾವಿದರಿಗೆ ಒಂಜಿ 100-150 ರೂಪಾಯಿ ಕೊರಚಾಯ್ತು ಬತ್ತು ಅಕ್ಕಲ ಉರುದು ಬತ್ತು ಪೋಪುಜಿ ಅಂಚ ಐದು ಪಕ್ಕ ಪರಂಗಿ ಬೇಟೆ ಅಂಚೆ ಒಂದು ಪರ್ಮನೆಂಟ್ ಉಪನ ಬರೋ ಚೌತಿ ಅಷ್ಟಮಿ ದಸರಾ ಕುದ್ದೋಳಿ ದಸರಾ ಎಲ್ಲ ಹೋತ ಎಂಕ್ಲು ಏತೋ ನೆಕ್ಕ ಪೋತ ಬೊಕ್ಕ ಮೂಲು ಮೆಡ್ರಾಸ್ಡ್ ರಾಜಧಾನಿ ಎಂಚಿನ ಗೊತ್ತದೆ ತ್ರಿವಂಡ್ರಂ ಅಲ್ಪ ಚಿಪ್ಪಿಂದ ಒಂಜಿ ಆ್ಯಕ್ಟರ್ ಫಿಲ್ಮ್ ಆ್ಯಕ್ಟರ್ ಶಿಲ್ಪ ಅಂದ್ ಅಲ್ಲ ಮದುವೆ ರಿಸೆಪ್ಷನ್ ಸಮೇತ ಬೋತೆ ಎಂಕಲ್ ಇಟ್ಲ ವೇಷ ಮಾಡ್ದೆ ಮುಂಚೆ ಪೂರ ಕತೆ ಪಣಿಯರ ಬಂಡ ಏತ್ತಲ ಉಂಡು ಎಂಕಲ ಈ ಗೊಂಬೆದ ಇರ್ನೈತ 38 ವರ್ಷದ ಜರ್ನಿ ಈ ಗೊಂಬೆ ನಲಿಪುನ ವಿಷಯ ಉಡವೇನ ತಯಾರು ಮನ್ಪುನ ವಿಷಯ ಏ ಪಾಂಡಲ್ಲ ಆತಂಡ ಒಂದೆಟ್ಟು ನನ್ನ ಜೀವನದ ಎಪ್ಪೊಲಿ ಆತ ಇಡೀಗ ಉಂತವುಗನ ಪನ್ಪುನ ಅಂಚಿನದಲ್ಲ ಆಲೋಚನೆ ಬತ್ತಿತ್ತಂಡೇರೆ ಒಂಜೇ ಒಂಜೇ ವರ್ಷ ಎಂಕ್ ಆತನು ಏಪಲ್ಲ ಒಂದು ಮಲ್ಪೊಲಿ ದಾಯಗ್ ಬತ್ತಂಡವು ದಾಯಗ್ ಬತ್ತನ ಮಂಡ ಎಂಕ್ ಜೀವನಕ್ಕೆ ಈತ ನೆನಪಂದೆ ಓಲ ಏರ್ಲ ಐತ ಬಗ್ಗೆ ಎಂಕ್ ಕಲ್ಪ ಒಂದೆ ಯಾನೇ ಅದು ಡ್ಯಾನ್ಸ್ ಎಲ್ಲ ಏನು ಮಲ್ತೊಂದಿತ್ತೆ ಇತ್ತದಕ್ಕಲ ಜವನ ಲೆಕ್ಕ ಡ್ಯಾನ್ಸ್ ಆಯ್ತು ಎಂಕ್ ಗೊತ್ತಿತ್ತನೆ ಡ್ಯಾನ್ಸ್ ಏನು ಮಲ್ತೊಂದಿತ್ತೆ ನಡ್ಪೊಂದಿತ್ತೆ ಆತ ಡಿಮಾಂಡ್ ಉಂಡು ಸುರುತ ನೆಟ್ಟೆ ಎಂಕ್ಲಿಗೆ ಅವು ಕಾರ್ಯಕ್ರಮ ಅಂದು ಕಾರ್ಯಕ್ರಮ ಎತ್ತೊಂದಿತ್ತೇರು ಬೊಕ್ಕ ಒಂಜಿ ಧೈರ್ಯ ಬರ್ಪುಜಿ ಎಂಕ್ಲೆ ಇನ್ನು ಆಡುವತ್ತರನೇ ಒಂಜಿ ಕಷ್ಟ ಆದ ಬೋತಾನೆ ಎಂಕ್ಲೆ ಊಡ ಅರಸಿಗೆರಿಗ ನೆಕ್ಕಬೋದು ಪೇಪರ್ದ ಒಂದು 5 ಎಂಚ ಮಲ್ಪುನಿ ಅಕ್ಕಲಗ ಹಿಡಿದು ಮಲ್ತರು ಅವಳು ಪ್ರಾಯದ ಅಕ್ಕಲನಾಗ ಹಿಡಿದು ಇತ್ತೆ ಭಾರಿ ಬಂಗತ್ತಿನ ಪೈಟ್ ಅಣ್ಣ ಐದು ಬೊಕ್ಕ ನಿಂಗೆ ಅವೇ ಸಾಧ್ಯ ಹೋಯ್ಕೊಂಡು ಒಂದು ಮಲ್ತಾನೆ ಅವು ಮಲ್ತಾನೆ ಒಂದು ಮಲ್ತಾನೆ ಅವು ಎಂಕ್ಲ ಒಂಜಿ ವರ್ಷಗಳ ಚೇಂಜ್ ಮಲ್ಪನಿ ಒಂಜಿ ಐಟಮ್ ಬೇತೆ ಡಿಸೈನ್ ಚೇಂಜ್ ಮಲ್ಪನಿ ಫೋಟೋಸ್ ಇಯರ್ ಪನ್ಪಿನೇ ಅಂತ ಈರವೇನು ತೂದು ಬದು ಫಸ್ಟ್ ಬಸ್ ಅಂಚೆನೆ ಇತ್ತೇನೆ ಬೊಕ್ಕ ನಮಗೆ ನಿತಿನ್ ಆಯ್ತ ಬಗ್ಗೆ ಒಂದು ನೆಟ್ ಕಲೆಕ್ಟ್ ಮಲ್ತದ್ದು ಫೋಟೋ ಒಂದು ಅವಳು ಅವು ಎಂಕ್ಲ ತರ್ಕ ಜಾಸ್ತಿ ಇತ್ತೇನೆ ಅವು ಮಲ್ಪಗ ಕಲಾವಿದರ ಬತ್ತನಕ್ಲೆಲ್ಲ ಸಹಾಯ ಮಲ್ಪರು ಎಂಕ್ಲೆ ಅವೊಂಜಿ ಇಂಚ ಮಲ್ತನ ಒಂದ ಕುದುರೆಗೆ ಇಂಚ ಮಲ್ತನ ಒಂದ ಕರಗ ಪೊಂಡುಲು ನಡಿಪುಣಿಕ ಅವು ಇಂಚ ಮಲ್ತನ ಕೆಲವು ಐಟಮ್ ಇತ್ತು ಎಂಕ್ಲಿಗೆ ಕರಗ ಎಂಚಿನ ಮಲ್ಪು ಅಂದ ಕೆಲವು ಗೊತ್ತುಜಿ ಪಂಡ ಗೊತ್ತಿದ್ದ ಅಕ್ಕಲಿಗೆ ದಾಲ ಆಯ್ತ ಬಗ್ಗೆ ಗೊತ್ತಿದ್ದೆ ಪಂಡದ ಬ್ಯಾಂಗ್ ಇರ್ಬೋದು ಒಂದು ಎಂಗ್ಲ ಶಿಲ್ಪ ಗೊಂಬೆ ಪಂಡದ ಪುದರ್ ಅಂಚಿನ ಪುರ ಅವ್ಯವರ ಏತ ನಡತೊಂದು ನಿಖಲ್ನ ಬುಧರಡ್ ನಿಕುಲು ಪಂಡದ ಪೋಪಿನಿ ಬಟ್ ಬೇತ ಟೀಮ್ ದೊಕುಲು ಪೋದು ನಲ್ತದು ಬರ್ಪಿನಿ ನಲ್ತು ಬರ್ಪಿನಿ ಅವು ಏತಲ ಇತ್ತೇನೆ ಅಂಚೆ ತೀರ್ ಈ ಶಿಲ್ಪಕಲ ಗೊಂಬೆ ಬಳಗ ಐತ ಸಾಧಾರಣ 38 ವರ್ಷದ ಮಂತೊಂದು ಬರಂದು ನಡುಟಿತ್ತೀರ್ನ ಮಗೆ ಬದದಿರ್ನೊಟ್ಟಿಗೆ ಸಾತು ಕೊರೊಂದುಲ್ಲೆ ಪಂಡ ಸುರುಕೀರಿ ಎನ್ನದಿತ್ತರ ಒಂಜಿ 6 ವರ್ಷ ಮಂತೊಂದು ಪೋನಾಗ ಐತಿ ಯಾನು ಮಂತೊಂದುಲ್ಲೆ ಮಾರ ಎನ್ನ ಜೋಕುಲ್ ಬುರೊಂದೇನು ಮನ್ಪೆರ ಉಂಡ ಅತಿ ಎಂಕೆ ಒಂದು ಲಾಸ್ಟ್ ಆಪುಂಡ ಅಂಚೆ ಅಂಚೆ ನೆನಪುನೆ ಇಜ್ಜಿ ಎಂಕಲ್ ಕೊನೊನಗನೆ ಅಕ್ಲೇನ ಆ ರೀತಿಯೇ ಕೊನಪುನೆ ಬೇನಗ ಡ್ರಾಯಿಂಗ್ ನೆತ್ತಿಗೆ ಆರ್ಟ್ಗೆ ಕಲ್ಪನೆ ಉದ್ದೇಶನೇ ಅವು ನೆಟ್ಟು ಬೋರ್ಡ್ ಬೇಡ ಅವಕಾಶ ಉಂಡತ್ತ
ಕರೆಕ್ಟ್ ಇತ್ತೆ ಎಂಕ್ಲೆ ಒಂಜಿ ಅಪ್ಪ ಮೇಲೆ ಎಂಕ್ಲೆ ಒಂಜಿ ಬೇರೆ ಕಲ್ಪ ಜರಿಂದ ಅಂಡಲ ಅಕ್ಲ ನೆತ್ತೆರ ಎಂಕ್ಲೆ ಉಂಡತೆ ಅಂದಂದ ಆ ನೆಟ್ಟದಲ್ಲಿ ಮಲ್ಪು ಅನ್ಪುನ ವಿಶ್ವಾಸ ಉಂಡು ಪಂಡ ಎಂಕ್ಲೆ ಜಡ್ಜಸ್ ಹಾಕಲ ಬೇತೆ ಆಟ ಏತು ಮಲ್ಪೆ ಎಂಚಿನ ಮಲ್ಪೆ ಇತ್ತದ ನೆಕ್ ಸೇರಿದು ಇತ್ತ ಸೆಟ್ಟಿಂಗ್ಸ್ ಉಂಡು ಅತ್ತನ ಬೇತೆ ಬೇತೆನು ಗೊಂಬೆನು ಒಯ್ ಇಂಚ ಉಪಯೋಗ ಮಲ್ಪೊಲಿ ಐನ ಹಿಡಿದು ಬೊಕ್ಕ ಗೊಂಬೆನು ಮದ್ಮೆದ ಸೀನ್ ಉಂಟು ಬರ್ಪುನಕ್ಲೆ ಸ್ವಾಗತ ಕೆಲವರಿಗೆ ನಾಲ್ಕು ಅವು ಆ ವರ್ಷ ಶುರುವಾಯಿನಿ ಸರ್ ತುಂಬ ಬಂಡಾರ ಕಾರ್ಯಕ್ರಮಲೆಗ್ ಮಾತ್ರ ಈ ಗೊಂಬೆಲ್ಲ ಸೀಮಿತ ಆದಿತ್ತಂಡ್ರಿ ಪಂಡಗ ಮೆರವಣಿಗೆದ ಕಾರ್ಯಕ್ರಮ ಈ ಮದಿಮೆದ ಕಾರ್ಯಕ್ರಮ ಇತ್ತೆ ಬರೋಂದುಂಡು ಇತ್ತು ಸಾಧಾರಣ ಒಂಜಿ ಎಂಕುಲು ತೂದೆ ಒಂಜಿ 20 ವರ್ಷ ಬಟ್ ಅವು ಆ ಇಸಿವಿಡು ಬತ್ತೀನಿ ಶುರುಕು ಮದಿಮೆದವ್ರು ಕೈ ಮುಗ್ಗಿನ ಅಂಚಿನ ಮಾತ ಅವು ಏತಿಂದ ಅಂದಾಜಾಪು ಇಂಕ್ಲೆ ಆತು ನೆಕ್ಕ ಪೋತ ಗೊಂಬೆಲೆ ಐನು ಗೊಂಬೆ ಆವಡು 10 ಗೊಂಬೆ ಆವಡು ಎಂಚಿನ ಬೋಡು ಆಕ್ಲಿ ಬೋಡ ಲೆಕ್ಕ ಬೊಕ್ಕ ಎಂಕ್ಲೆಗಳ ಅಂಚೆನೆ ಐತ ಬಗ್ಗೆ ಹೊಸತ್ತೆ ನಾಡು ಎಂಕ್ಲು ಅಂಚೆ ಮಲ್ತಂಡವು ಇಂಚ ಮಲ್ತಂಡ ಎಡ್ಡೆ ಜನಕ್ಲೆ ಬೋಡೇನು ಯಕ್ಷಗಾನ ಆಡ್ಬೇಕ ಕಥಗಳಿ ಕಥಗಳಿ ಒಂಜೇ ವರ್ಷಡು ರೈಸು ಆಂಡವಳು ಐದು ತಗೊಂಡ್ರೆ ಕೃಷ್ಣೆ ಬೋಡು ಉಂಡು ಪೂರ ಗಿಚ್ಚದು ಎಂಕ್ಲು ಮೂಲ ದಿತ್ತು ಕೃಷ್ಣೆ ಕಥಗಳಿದಕ್ಲ ಒಂದು ಕಥಗಳಿದ ಕೃಷ್ಣೆದು ಬಾರಿ ಫೇಮಸ್ ಅಕಲ ಇಂಚೆ ಉಂಟು ಬಾರಿ ಫೇಮಸ್ ಅಂಚೆ ಬೊಕ್ಕ ಅಲ್ತಲ ಮಲ್ತ ಕೇರಳದ ಮೂಲು ಬಡಗುದ ಪೂರ ಮಲ್ತದೆ ಮೈಸೂರು ದಸರಾಗೆ ಚಾನ್ಸ್ ದಿಕ್ಕಲೆಂಕ್ಲಿ ಅದು ಇಸ್ವಿ ಮಾತ್ರ ಅದಲ್ಲಿತ್ತು 20 ವರ್ಷ ದುಂಬು ಅವು ಪೋದಿತ್ತು ಎಂಕ್ಲು ಪೋದು ಪುನಗ ಅವಳು ಭಾರಿ ಸ್ಟ್ರಿಕ್ಟ್ ಅವಲ್ತ ನಿಕ್ಲು ಪೋತಾರ ಹಾಂ ಏತು ಭಂಗ ಬಂಡ ಕಲಾವಿದರನಕ್ಲೆ ಆತು ತೊಂದರೆ ಅವರಂತೆ ಒಂಜಿ ಸಾಧಾರಣ ಆಗ ಒಂಜಿ ಅಪಗನೆ ಎನ್ನಲೆ ಕೊಡು ಒಂಜಿ ಅಜ್ಜರು ಹೊತ್ತು ಕೇಳಿದ್ದೇನೆ ಫಸ್ಟ್ ವರ್ಷ ನಿನಗೆ ಎಷ್ಟು ವರ್ಷ ಆಯ್ತಪ್ಪ ಇಷ್ಟು ವರ್ಷ ಆಯ್ತು ನಾನು ಎಷ್ಟು ವರ್ಷ ಟ್ರೈ ಮಾಡ್ತೀನಿ ಈತ ಮಲ್ಲ ಮುಂಡಾಸ ಟ್ರೈ ಮಾಡ್ತಾ ಇದ್ದಾನೆ ನಿಮಗೆ ಇನ್ನು ದೇವರ ದಯ ಇರಲಿ ಇದು ಮಾಡೋದು ಪಂಡ ಎಂಕಲಿಗೆ ತಿಕ್ಕನವೇ ಮಲ್ಲ ಸಂಗತಿ ಅವಂತ ಇನ್ಫ್ಲುಯೆನ್ಸ್ ಮಾತ್ರ ಇತ್ತೆ ಬೋಡತ್ತೆ ಐಡ್ದು ಬೊಕ್ಕ ಬಾರಿ ಖುಷಿ ಆಯ್ತು ಕುಳ್ಳ ಗೊಂಬೆ ಅಂತ ಮಲ್ತೈತೆ ಎಂಕ್ಲು ಅವಳು ಬೋದು ಐನೊಂಜಿ ಶೂಟಿಂಗ್ ಮಾಡ್ತಾರೆ ಒಂಜಿ ಪಿಕ್ಚರ್ಗೆ ಮೆರವಣಿಗೆ ಹೋಯ್ದಕ್ಕನೆ ಅವು ಪಿಕ್ಚರ್ ಬರ್ತಿತ್ತೇನೆ ಹಬ್ಬ ಪಿಕ್ಚರ್ ಅಲ್ಲ ಅಂಚೆ ಪೂರ ಐದಿತ್ತೇನೆ ಐದು ಬೊಕ್ಕ ಬೋರ ಅಪ್ಪಗನೇ ಬಂಡೇರು ಅಲ್ತ ಆಫೀಸರ್ ನಿಮ್ಮದು ನೋಡಿ ನಮ್ಮ ಆಫೀಸರು ದೊಡ್ಡ ಆಫೀಸರಿಗೆ ಭಾರಿ ಖುಷಿಯಾಗಿ ನೀವು ವರ್ಷವೂ ಬರಬೇಕಂತೆ ಏರಿಯಾಗಳು ಒಂಜಿ 10 ವರ್ಷದ ಒಂದು ಏಜ್ ಪ್ರವೇಶನ ಹೆಜ್ಜೆ ಕೊರ್ಪುನ ಹೆಜ್ಜೆ ಪಣ್ಣ 4 ಜನ ಬಂದು ನೀವು ವರ್ಷ ಜೂನ್ ತಿಂಗಳಲ್ಲಿ ಬಂದು ಅಪ್ಲಿಕೇಶನ್ ಕೊಟ್ಟು ಮಾಡಬೇಕು ಮೀಗೊಂದು ಪಾಸ್ ಆಗಿದೆ ಬಂಡೆ ಎಂಕ್ಲಿಗೆ ಒಂದು ಕಾಸು ತಿಕ್ಕೊಂಡವಳು ಅವಳು ಖಾಲಿ ಅವಾಗ 5,000 ತಿಕ್ಕೊಂತಾರೆ ಫಸ್ಟ್ ಬೋನ ಏರಿಯಿಂದ ಕೊರ್ಪುನ ಬೊಕ್ಕ ಇಟ್ಲ ಉಂಡತಗ ಆಕಲ ಕೊರ್ಪುನ ದೋತುರ್ನ ಬಣ್ಣ ಬರ್ತದೆ ಎಂಚಲ ಬೊಕ್ಕ ಮಗನ ವರ್ಷ ಪಿರಲ ಪೋಯ್ ಅಪ್ಪಗ ಇನ್ಫ್ಲುಯೆನ್ಸ್ ತೊಂದರೆ ನಜ್ಜಿ ಎಂಕಲ ಸಮಾಜದ ಒಂದು ಸ್ವಾಮಿಲಿ ನಾನು ಪರ್ಮಿಷನ್ ತೆಗೆದುಕೊಡ್ತೇನೆ ಹಣದೆಲ್ಲ ವ್ಯವಸ್ಥೆ ನೀವೇ ಮಾಡಬೇಕು ಅಂತ ಆಯ್ತು ಸರ್ ಬಂಡದ್ದು ಪೋಯಂಗೆ ಮೂರು ಅಪ್ಪಗನೇ ಶುರು ಆತಂಡು ಇರು ಪೋಪರ ಬೀಡಿ ದಕ್ಕಲು ಎಂಕ್ಲು ಅರ್ಧ ವರ್ಷ ಕಾಸು ಎಂಕ್ಲು ಬರ್ಪ ಅಂಚೆ ಎಂಕ ಅದು ಮಾತಾಡೆಲ್ಲ ಸಂಬಳ ಬರ್ಪಲೆ ಕಂಡು ಪಂಡ ಆತು ಎಂಕ್ಲನ ಮೈಸೂರು ದಸರಾ ಜನಪ್ರಿಯ ಆತಂಡು ಪಕ್ಕ ವಿಶ್ವವಿಖ್ಯಾತ ಆತ ಬಾಕಿ ಎಂಕ್ಲಿಗೆ ಸುಮಾರು ಪುದಾರ ಕೊಣತ್ತುಕೋರು ಅಂಚ ನೆತ್ತು ಪಿಕ್ಚರ್ ತುಳು ಪಿಕ್ಚರ್ ಕನ್ನಡ ಪಿಕ್ಚರ್ ಮತ್ತು ಕೆಲವೊಂದು ಎಂಕ್ಲು ಪೋತ ಅಂಚೆ ಮೂಲು ಸಹ್ಯಾದ್ರಿ ಕಾಲೇಜಿದ ಒಂಜಿ ಕಾರ್ಯಕ್ರಮ ರಂಗ್ ಪಿಕ್ಚರ್ ರಂಗ್ ಪಿಕ್ಚರ್ದ ನೆಟ್ಟು ಎಂಕ್ಲು ಫುಲ್ಲು ರಡ್ಡಿದಂತ ಶೂಟಿಂಗ್ ಆತನು ಐಟ್ಲ ಭಾರಿ ಖುಷಿ ಅಂದ್ರೆ ಮಾತಾಡಗಳ ಖುಷಿ ಭಾರಿ ಬುಧಾರಂಡ ಅವು ಓಡಾಡವಂಡ ಪ್ರತಿ ನೆತ್ತಕ್ಕಲ್ಲ ಸುಮಾರು ಕೇಂಡಿದ್ರು ಕೆಲವು ಪಿಕ್ಚರ್ನ ಎಂಕ್ಲು ಒಂದು ಬುಡಿಯನ್ನು ಬುಡ್ಚಿ ಎಂಕ್ಲೆ ಕಷ್ಟಪಡ ಆಕಲ್ಲ ಬರ್ತಾರೆ ಶುರು ಮಾಡ್ತಾರೆ ಬಲೆ ಬಣ್ಣದು ಅಂದು ಬಲೆ ಅಂದು ఒక ఓమాత కార్యక్రమాలు పోతారు సార్ మస్తు మళ్ళా అందు పండండ ಎಂಕ್ಲಿಗೆ ಯಾನೈನಿತ ಓಪನ್ ಆದ ಪನ್ನಡಾಪುಡು ದಯಬಣ್ಣಗ ಎಂಕ್ಲಿಗೆ ಈ ಮಲ್ಲ ಕಾರ್ಯಕ್ರಮ ಬಂಡ ಎಂಕ್ಲ ಆಳ್ವಾಸ್ ನುಡಿಸಿರಿ ವಿರಸತ್ ಐಟು ಮಾತು ಎಂಕ್ಲಿ ಒಂದು ಕಾಸು ಕೊರ್ಪುಲ್ಲ ಅವಳು ಯಾರು ಕಲಾವಿದರು ಬಂಡ ಅಕ್ಲ ಕಲೆ ಬಂಡ ಆರೆಗಂಡು ಮೋಹನ್ ಆಳ್ವೇರೆ ಇತ್ತೆ ಮೂಲು ಅಕ್ಲ ಒಂಜಿ 10-25 ಜನ ಬೋದು ಯಾನ್ ಬರ್ತಾನೆ ನಮಸ್ಕಾರ ರೂಪಾಯಿ ಒಂಜಿ ನಿಮಿಷ ಬರ್ಬೇಕು ಪಾತ್ರೆ ಹೋಗ್ಬೇಕು ಆದ ಕಲಾವಿದರು ಬಂಡ ಆರೆಗೆ ಎಂದು ಗೌರವ ಆದ್ರೆ ನಾವು ಹೊಸ ಆಲೋಚನೆಗಳು ಆರೇ ಬರ್ಪಣ 71 ಗೊಂಬೆ ಒಂದು ಬೋರ್ಡು ದಿಕ್ಕಲ ಸಟ್ಟು ಬೋರ್ಡು ಅವು ಬೋರ್ಡು ಒಂದು ಫುಲ್ಲು ಎಂಕ್ಲಿಗೆಲ್ಲ ಒಂಜಿ ಇಂಟ್ರೆಸ್ಟ್ ಬರ್ಪಣ ಬೇರೆ ಇಂಚಿನಾರು ಕೊರಿಯರ್ ತಗೊಂಡು ಅವಳು 100 ಬೇತಾಳ ಬಂತೀರಿ ಬೇತಾಳ ಬಂದು ಗೊತ್ತ 39 ದೇವಸ್ಥಾನ ಒಂಜಿ ಮಲ್ಪೇರ್ನೆ 40,000 ಬೋರ್ಡು ಅಂಚೆಲ್ಲ 100 ಬೇತಾಳ ಅವನು ಏನಾರ್ದು 1,000 ಬಂಡೆ ಲಾಸ್ಟ್ ಒಂಜಿ ಕಂತದ ಲೆಕ್ಕ ಒಂಜಿ ವರ್ಷ ಅಯ್ಯೋ ಮಲ್ತ ಬಾರಿ ಬಂಗೋಡು ಅವಳ 40 ಆಂಡು ಇತ್ತೆ ಸಾಧಾರಣ 100 ಇತ್ತೆ ಉಂಡು ಎಂಕ್ಲೆ ಅವು ಪುರ ಒಂದತ್ತೆ ಎಂಕ್ಲ ನೆಕ್ಕು ಬಾರಿ ಪನ್ನೆರ ಬಂತೇನೆ ಈರ್ನ ಏ ಪೈರೆ ಕಾಸು ಬಡಿ ಆನ್ ಕೊರ್ಪೆ ಅಂತೇಳಿ ಎಂಕ ಒಂಜಿ ಆನ್ ಓಪನ್ ನಿಕ್ಲೆ ತೆರಿಪಾನಂಚಿನ ಒಂಜಿ ಪರಿಸ್ಥಿತಿ ಬಾರಿ ಮಲ್ಲ ಕಲಾಪೋಷಕರು ಐಟು ದೊಡ್ಡ ಪಾತರಜ್ಜಿ ಅಂಚೆ ಉಳ್ಳರಪ್ಪ ಇತ್ತೆ 38 ವರ್ಷದ ಈ ಜರ್ನಿ ಇರೇಗ ದಾದ ಪ್ರಶಸ್ತಿ ಇಲ್ಲದಲ್ಲ ಬರ್ತದನ ಸರ್ ಓ
ಪ್ರಶಸ್ತಿ ಇಲ್ಲದಲ್ಲ ಬೈತನ ಗೌರವ ಬರ್ತಂಡು ಎಂಕ್ಲಿಗೆ ಜಿಲ್ಲಾ ರಾಜ್ಯೋತ್ಸವ ಫಸ್ಟ್ ಬರ್ತಂಡು ಅದಕ್ಕೆ ಬ್ಯಾಂಗ್ಳೂರು ಪ್ರಶಸ್ತಿಗಿಂದೇಲೆ ಎತ್ತಿನ ಉಳ್ಳಿದೆ ರಾಜಕುಮಾರ್ ಪ್ರಶಸ್ತಿ ಬೊಕ್ಕ ಮಡಿಕೇರಿ ಆರ್ಯಭಟ್ಟ ಪ್ರಶಸ್ತಿ ಅದಕ್ಕೆ 12 ರಾಜ್ಯ ಪ್ರಶಸ್ತಿ ಅಂಡ ಐಟು ರಾಜ್ಯ ಪ್ರಶಸ್ತಿ ತಿಕ್ಕೊಂಡು ಭಾರಿ ಕಷ್ಟ ಇತ್ತು ನಾವು ದಯಪಣ್ಣಗ ಯಾನು ಎಂಕಲ್ ಪ್ರಭಾಕರ್ ಭಟ್ ರಾಮ ಭಜನ ಮಂದಿರದ ಒಂಜಿ ಸಂಚಾಲಕರು ಬೊಕ್ಕ ರಾಮ ಕಾಲೇಜಿದ ಐತ ಸಂಸ್ಥೆದನೇ ಒಂಜಿ ಸಂಚಾಲಕ ಆರು ಎಂಕ್ಲಿಗೆ ಓಲು ಇತ್ತಿರಲ್ಲ ಆರು ಒಂಜಿ ಹೆಲ್ಪ್ ಮಲ್ತೊಂಡ್ತಾರೆ ಯಾನು ಬಂಡೆ ಸರ್ ನನಗೊಂದು ರಾಜ್ಯ ಪ್ರಶಸ್ತಿ ಸಿಕ್ಕಿದ್ರೆ ಒಳ್ಳೇದು ಇದು ಉಂಟು ಒಂದು ಆಸೆ ಈಗ ಸಿಕ್ಕಿಗೆ ಒಂದು ಆಸೆ ಆಗ್ತದೆ ಅದಾದ ಸಿಕ್ಕಲಿಂದ ನೋಡೋ ಮಾರೆ ಅಷ್ಟು ಸುಲಭ ಇಲ್ಲ ಅದು ಅದಕ್ಕೆ ಬಕ್ಕ ಬಂಡೇರು ಒಂದು ಈ ವರ್ಷ ನಿನಗೆ ಆಗೋದಿಲ್ಲ ಬರುವ ವರ್ಷ ನೋಡುವ ಆದರೆ ನಿನ್ನ ಡಾಕ್ಯುಮೆಂಟ್ಸ್ ಎಲ್ಲ ತರಬೇಕು ಅಂಚ ಇತ್ತಿನ 25 ವರ್ಷ ಮಿನಿಮಮ್ ಒಂದು ಬೋರ್ಡು ನಡಪಾಯನ ಅಂಚಿನ ಒಂದು ಬೋರ್ಡು ಇತಿಹಾಸ ಬೋರ್ಡು ಅವು ಬಂಡೇರು ಅಂಚ ಏರ ಬಂಡೇರು ನಿಖಿಲ ಅಂಚಿನ ಮಕ್ಕಳ ಮೇಳ ಅಂದಿತ್ತಿನ ಧರ್ಮಸ್ಥಳ ಆದಿತ್ತಿನ ಅವಳು ಅದು ಪುನಗ ಎಂಕ್ಲ ಒಂದು ಕಾರ್ಯಕ್ರಮ ಇತ್ತಿನ ಅವಳು ಮೆರವಣಿಗೆ ಇತ್ತಿನ ಐಕ ಪೋದನಾಗ ಅವಳು ಕಾವಂದೇರಿ ವೀರೇಂದ್ರ ಹೆಡ್ಡಿರ್ ಪಂಡೇರು ನಿಕ್ಲಿ ಮೆರವಣಿಗೆ ಮಾತ್ರ ಉಪ್ಪುನಿ ಅಂಡ ಜೋಕ್ಲೆ ನೀವು ಸೆಲ್ಪಾದಿತ್ತಿಂದ ಮೂಜಿಲ್ಲ ನಿಕ್ಲಿ ಪರ್ಮನೆಂಟ್ ಬಂಡ ಅವು ಅರ್ಧ ಮೆರವಣಿಗೆ ಅಣಗನೆ ಅದು ಕಾವಂತರ ಜನ ಬರ್ತಾರೆ ನಿಕ್ಲು ಮೂಜಿನೆಲ್ಲ ಉಳ್ಳಿಗೆ ಬಂಡದು ಐಟೆಂಜ್ ಪ್ಲಸ್ ಬೈಟ್ ಇಂಚಿನ ಬಂಡ ಅವಳು 6 ನೆಲ ಸಸ್ಪೆನ್ಸ್ ವೀರೇಂದ್ರ ಹೆಡ್ಡಿಯರ್ನ ಜೋಕ್ಲು 500 ಜೋಕ್ಲು ಇತ್ತ ಅವು ರಾಜ್ಯ ಮಟ್ಟದ ಮಕ್ಕಳ ಫಸ್ಟ್ ಟೈಮ್ ಆಪುನಿಗೆ ಅವಳು ಸಮ್ಮೇಳನ ಐಟು ಪ್ರತಿ ಜೋಕ್ಲೆಲ್ಲ ಬಲ್ಪ ಮೂಜಿಯಿಂದ ಕಾರ್ಯಕ್ರಮಕ್ಕೆ ಮಂಕಿ ಕ್ಯಾಪ್ ಒಂದು ಉಂಡೈತೆ ಕಲರ್ ಇಂಚ ಇಂಚೆ ಪುನಃ ಮಾತ್ರ ಆನೆ 10 ಗಂಟೆ ಉದ್ಘಾಟನೆ 500 ಜೋಕ್ಲೆಲ್ಲ ಕುರಿಯೋದು ಕೊಡ್ದು ಆ ಮನದಿಯನ್ನ ಎಂಗೇಜ್ಮೆಂಟ್ ಮದುವೆದ ಆಯ್ತು ಡೇಟ್ಲ ಎಂಕಲು ಬಿಡ್ತೀವಿ ದಾದ ಅನ್ಪುನಿ ಇಂಚ ಎಂಕೊಂಜಿ ಆಂಡು ಮಲ್ಲ ಇಂಚಿನ ಜವನರು ಜೋಕ್ಲ ಆವಡತ್ತ ಪಂಡದು ಐಕೊಂದು ಪರವ ಗೊಂಬೆ ಎತ್ತಿನ ಆ ಗೊಂಬೆನ ಜೋಕ್ಲು ಲೆಕ್ಕ ಮಲ್ತದು ರಾತ್ರಿ ಐನು ಆ ಮಂಕಿ ಟೈಲರ್ ಪೊಲ್ಲಾದು ಜೋಕ್ಲು ಲೆಕ್ಕ ಕೂಜೆಲ್ಲ ಆವಡತ್ತ ಆ ಸೆಲೂನ್ದ ಎದುಡಿತನ ಆ ಅಪಗ ಒಂದು ಮೈಂದಿರು ಐನು ಇಡೆ ಪತ್ತಾದು ಪೋದು ಬಣದಾನಿ ಪೋದು ಜವನೇರು ಮತ್ತೆ ಅವಳುತ್ತೀರು ಯಾನು ಇಡೆ ಬರ್ತದೆ ಯಾನು ಅಂಚೆ ಪೋಯಾನು ತೂನಾಗ ವೀರೇಂದ್ರ ಹೆಡ್ಡಿ ಅಬ್ಸರ್ವ್ ಮಲ್ತಾನೆ ಇತ್ತ ಮಲ್ತದು ಒಂದು ಏನಲ್ಲಿ ಎತ್ತಿರು ಇದು ಕೋಡಡ್ ದಿನಕ್ಕೆ ರೆಡಿ ಆಯ್ನ ಬಂಡೇರು ಪಂಡ ಅಂಚಿನ ಕಲಾ ಪ್ರೋತ್ಸಾಹಕರ ಉಳ್ಳೇರಿಂದ 6 ವರ್ಷಲ ಎಂಕ್ಲೆ ಕಾರ್ಯಕ್ರಮ ಕೊರ್ಪೇರು ಯಾನು ಐನ್ಲ ಪನೋಡಾಪನು ದಯಪಂಡ ಎಂಕ್ಲಿಗೆ ಒಂಜಿ ದುಮ್ಮಗೊಂಜಿ ಸಾದಿಲ ಓವುಲ ಪಂತನ ಪಾತ್ರೆ ಉಂಟು ನಿಕ್ಲೆ ಏಪ ತೊಂದರೆ ಅಂಡು ಬಾಲೆಯಿಂದ ಆರ್ಲ ಅಂತೇಳಿ ಕಾವಂತೆಲ್ಲ ಬಂತೇಳಿ ಅಂಚಿನ ಮಾತ್ರ ಇತಿಹಾಸದಿಂದ ಸುಮಾರು ಉಂಟು ಒಂಜಿ ಓಯ್ನಿ ನಾನು ಅಂಚ ಎಂಕ್ ಮುಕ್ಕಲ್ನ ಒಂಜಿ ಪ್ರೋತ್ಸಾಹ ಇತ್ತೇನೆ ಅಂಚೆ ಪ್ರಭಾಕರ್ ಭಟ್ಟಡ ಯಾನು ಒಂದು ಪಂಡೆತ ಒಂಡದು ಒರಿ ಬಂಡಿರು ಇತ್ತೇನಿಗ್ಲ ಒಂದು ಮಕ್ಕಳ ಮೇಳ ಮಕ್ಕಳ ಒಂದು ಭಾರಿ ಫೇಮಸ್ ಸಮ್ಮೇಳನ ಆಯ್ನ ಈಗ ಅವು ಒಂಜಿ ಇತ್ತಿನ ಎಡ್ಡೆ ರಾಜ್ಯ ಪ್ರಶಸ್ತಿಗಿಂದು ಇರ ಸಜೆಷನ್ ಕೊರಿಯರು ಮತ್ತೊಂದು ಮನದಾನೆ ಯಾನು ಧರ್ಮಸ್ಥಳ ಹೋದು ಅವಳು ಯಾನೇರಿಂದ ಸಾಧಾರಣ ಗೊತ್ತುಂಡು ಅವಳು ಪೂದನ ಬಂಡೇರು ಇಂಚೆ ಬೋರ್ಡ್ ಇತ್ತೇನು ಆಫೀಸ್ಗೆ ಬೈನಿ ಕಾವಂದಿರು ಪುನಃ ಬೇತೈತೆ ಜಾಗ ಪೂದನ ಬಂಡಿ ಇಂಚೆ ಅವಳು ಒರೆಯಲ್ಲಿ ಎತ್ತಿರು ಸ್ಟಾರ್ಟ್ ಆಯ ನಡೆದಿಂಚಿ ನಾಡ್ರೆ ಗೊರ್ಲು ಯಾನು ಅಲ್ಪ ಅಂದು ಗೊಂಬೆದ ಒಂದು ಬತ್ತನ ಅವೇ ರೆಕಾರ್ಡ್ಸು ಆ ರೆಕಾರ್ಡ್ಸ್ ಮುಖಾಂತರ ಇನ್ನು ಯಾನು ಫೈಲ್ ಮಲ್ಪೇನಂತೆ ನಮ್ಮ ಮತ್ತೆ ರಾಜ್ಯ ಪ್ರಶಸ್ತಿ ಕನ್ನಡ ಸಂಸ್ಕೃತಿ ಇಲಾಖೆಗೆ ಅಡೆಗೆ ಇಡೆಗೆ ಅಂಚೆ ಆ ಟೈಮ್ ಉಂಟು ಪ್ರಭಾಕರ್ ಭಟ್ ಹೋಗ್ತೀರಿ ಎಂಕ್ ರಾಜ್ಯ ಪ್ರಶಸ್ತಿ ಸಿಕ್ಕಿನ ಟೈಮ್ ಅವಳು ಹೋದ ಅಪ್ಪಗ ಜಗದೀಶ್ ಶೆಟ್ಟರ್ ಮುಖ್ಯಮಂತ್ರಿ ಅದು ಎಂಕ್ 6ನ ಬಾಡಿ ಗಾರ್ಡ್ ಪೊಲೀಸರು ಇತ್ತಿರು ಅವ್ರು ಬತ್ತಿದಲ್ಲಿ ತಂದು ಮಣ್ಣ ಈಗ ರಾಜ್ಯೋತ್ಸವ ಪಾಸ್ ಆತನ ನಾನು ಮೂಜಿನ ರೆಡಿಯಲ್ಲಿ ಡಾಕ್ಟ್ರ್ ಬೊಕ್ಕ ಪಣವೇರಿ ಅಂಚೆ ಒಂಜೇನೆಟ್ಟು ಟೇಕ್ಡು ಪಾಸೆ ಅಂಚ 6ನ ಕ್ಯಾರ ಪುಡೆ ಆಯ್ನು ಒಕ್ಕ ಓವುನೆತ್ತು ಬೋಲೆ ಒಂಚೂರು ಅಣ್ಣ ಇನ್ಫ್ಲೂಯೆನ್ಸ್ ಇಜ್ಜಿನ ಆಪಡಿ ಎನ್ನನೇ ಪಂಡದು ಮಾಡ್ಕೊಂಡು ಯಾನು ಐನು ಒಂಜಿ ಚೆರಿ ಒಂದೇ ಅದು ನಿಜ ನಿಜ ಓ ಇತ್ತು ನಾನು ಒರಿಯನ್ನ ಸಜೆಷನ್ ಬೋಡು ಅಂಚೆದಲ್ಲ ಒಂಜಿ ಐಕ್ ಬಂದಿದ್ದು 6 ಮನದನ್ನೇ ಪಾಸ್ ಆಗ್ತಾನೆ ಅಂಚ ರಾಜ್ಯ ಪ್ರಶಸ್ತಿಲ್ಲ ನೆಟ್ಟು ಒಂದು ಜಾನಪದ ಕಲೆಯಂದೇ ನೆಕ್ ಕೊಡ್ತಾರೆ ಪುದರ್ಲು ಇತ್ತದಿಲ್ಲ ಸರ್ ಈತ್ 1000 ಗಟ್ಟಲೆ ಗೊಂಬೆಲೆ ಮಂತಾರೆ ನೆಟ್ಟು ನಾಡುಂಡಲ್ಲ ಒಂಜಿ ದುಃಖ ಉಪ್ಪುನಂಚಿನ ಗೊಂಬೆಲೆ ಇಜ್ಜಿ ಪೂರಾ ಗೊಂಬೆಲ್ಲ ತೆಲಿಪುನನೆ ಪುಂಡು ಓ ಅಂಡಲ್ಲ ಇರೇಗೊಂಜಿ ಕಠಿಣ ಸಿಚುವೇಶನ್ ದಾಲ ಬರ್ತದ ಬಾರಿ ಒಂಜಿ ಕಠಿಣ ಸಮಯ ಇಡಲ್ಲ ಒಂಜಿ ಕಾರ್ಯಕ್ರಮ ನೀರು ವಯಸ್ಸೊಂದು ಅಡೆಗೆ ಇರು ತಿಳ್ತೊಂದೆ ಬೋದು ಕಾರ್ಯಕ್ರಮ ಕೊಡ್ತೀನಂಚಿನ ಉಂಡು ಆನಿದ ದಿನ ಈರು ದುಃಖ ಅಡಿತಾರೆ ಬಟ್ ಕಾರ್ಯಕ್ರಮ ವಯಸ್ಸೊಂದಿನ ಹಿಡ್ದಾತ್ರ ಆ ಕಾರ್ಯಕ್ರಮ ಇಂಚಿನ ತೆಲಿಕೆದ ಗೊಂಬೆನ ಪಾಡ್ದೆ ಇರು ಪರ್ಫಾರ್ಮೆನ್ಸ್ ಮನ್ಪೋಡು ಅಂಚಿನ ದಿನಕುಲೋಲ ಉಂಡ ಇರ್ನ ದುಃಖದ ದಿನಕುಲೋಲ ಉಂಡಪ್ಪ ಎತ್ತದಿ ಕಿಡ್ಬೋದು ಅವಳು ಜಾಗೆ ಇಜ್ಜಂದೆ ಕಾಮಗಾರಿ ಮಲ್ಪನ ಜಾಗೆ ಬೋದು
ಅಡೆ ಹೋದನಗ ಅವು ಇಂದು ಮೆರವಣಿಗೆ ಚೌತಿರ ಮೆರವಣಿಗೆ ಬಿದ್ದಾಡ್ತಾರೆ 3 ಗಂಟೆಗೆ ಎಂಕ್ಲು ಬೋಪನ ಎಂಕ್ಲಿ ತೆರಿಪಾದನಲ್ಲಜ್ಜಿ ಇಂಚೆ ಬೋಪನ ಸಾದಿ ಇಂಚೆ ಬೋತಂಡ ಅಡೆ ಉಂಟುನಾಗ ಮೆರವಣಿಗೆ ಬಿದ್ದಾಡ್ದು ದಾದಾನಪುನಿ ಒಂಜಿ ಪ್ರಾಯದ ಅರಿತರ ಕಮಿಟೆಡ್ ಪಂಡ ಸಂಗತಿ ಹೀಗೆ ಆಗಿದೆ ಇಂಥ ಮಾಡ್ತಾರೆ ಅಲ್ಲ ಆಗಿಂದ ಎಲ್ಲ ಚಿರಿಪಿರಿ ಮಾಡ್ತಿದ್ರು ನೀವು ಬರಲಿಲ್ಲ ಅಂತ ಹಾಗೆ ಈಗ ಸಂಗತಿ ಮಾಡಿ ಈ ರೋಡ್ ಈಗ ಮೆರವಣಿಗೆ ರೋಡ್ ಈಗ ಹೋಗ್ತೇವೆ ನೀವು ಈಚೆಂದ ಹೋಗಿ ಬಂಡೆ ಅಂಚೆ ಅಲ್ಲಿ ತೂದು ಖುಷಿ ಅಂಡಿಲ್ಲ ಪಾಸ್ ಅಂಚೆ ಕೆಲಸ ಸತಿ ಸತಿ ಅಯ್ನು ಪಂಡು ಸುಖಜ್ಜವು ಜನಕುಲ್ಲ ಬರಂದೆ ಒಂದು ಆ್ಯಕ್ಟರ್ ಸಿಕ್ಕಂದೆ ಹೆಂಚಿನ ಸಮಸ್ಯೆ ಏತಿಲ್ಲ ಅಂತ ಅವು ಎನ್ನ ಅಣ್ಣೆ ಶಾಂತಣ್ಣೆ ಆಯ್ ಪೂರ ನೆಟ್ಟಿಲ್ಲ ನಳಿನ್ ಕುಮಾರ್ಗೆ ಎನ್ನ ಶಾಂತನೊಟ್ಟಿಗೆ ನಾನು ವೇಷ ಮಾಡಬಾರ್ದು ರಮಣಾಂತರ ಪುಣ ಅಂಚೇನೆ ಸದಾನಂದ ಗೌಡ ಪುಣ ಅಂತು ಪುಣ ಆತು ಫೇಮಸ್ ಆಯ್ ಆಯ್ಡಂಡ ಡೈರೆಕ್ಟ್ಗೆ ಇದಕ್ಕೆ ಮಾಸ್ಟರ್ಗಳು ಶಾಲೆ ಹೆಡ್ ಮಾಸ್ಟರ್ಗಳ ಕಾಂಟ್ಯಾಕ್ಟ್ ಪೂರ ಶುಕ್ರವಾರ ಶನಿವಾರ ಐತಾರ ಇರೇಗ ಆಯ್ ಬಂಡ ತುಂದು ಇತ್ತೆ ಹೊರ ದಾನ ಹತ್ತಿರ ಬೇರೆ ಮಿನಿಸ್ಟರ್ ಆಯ್ತೀರಿ ನಮ್ಮ ರಮಣ ಹತ್ರ ಆಯ್ತು ಎಂಕ್ಲಿಗೆ ಆಯ್ತು ಆರು ಪಂತೀರಿ ಆ ಮಲ್ಪವನವರು ರಾಜೇಂದ್ರ ಕುಮಾರ್ ನಿತ್ಯರು ಬೇರತ್ತೆ ಎಮ್ಮೆನತ್ತು ಬೊಕ್ಕರಿ ಹತ್ತದು ಪಂಡೇರು ಎಲ್ಲ ನಿಕ್ಲು ಗೊಂಬೆ ಮೆರವಣಿಗೆ ನಿಕ್ಲು ಬಂದಾಗ 8 ಗಂಟೆಗೆ ರೆಡಿ ಪೋಡು ದಯ ಪಂಡ ವೀರಪ್ಪ ಇಲ್ಲ ಅಪಗ ಒಂದು ಆಯ್ತಾರೆ ಹೆಂಚಿನ ಮಲ್ಲ ಪೋಸ್ಟ್ ಇತ್ತೇನಾರಿ ಆನಿ ಮಾತ್ರ ನಿಕ್ಲು 8 ಗಂಟೆ 8 ಗಂಟೆಗೆ ನಿಕ್ಲು ಮುಟ್ಟೋಡೆ ಪೂಂಜಾಲು ಗಂಟೆ ಎಂಕ್ಲ ಅವಳೊಂದು ಕಾರ್ಯಕ್ರಮ ಎತ್ತಿದ್ದು ಅವಳೊಂದು ಗೌರ್ಮೆಂಟ್ದು ಇಲ್ಲಿ ಕಾರ್ಯಕ್ರಮ ನಿಕ್ಲು ಬರೋಡೆ ಎಂದು ಬಂಡೇರು ಎಂಕ್ಲಿ ದುಮ್ಮನಾನಿ ಪುತ್ತೂರು ಸೈಡ್ ನೇಮದ ಈ ನೇಮ ಉಂಟು ಐ ಕೊಂಚ ಪೊರ್ತುಂದಿದೆ ಈ ನೇಮ ಕಟ್ಟನೆ ರೆಡ್ ಮಲ್ತದೆ ಎಂಕ್ಲ ಅಲ್ಪದ ಬುದಾರನ 7 ಗಂಟೆ ಎಂಕ್ಲ ಹಿರಿಯ ಕಲಾವಿದರು ಆರುಲಿರ ಬತ್ತದು ದಾದಾನಪುಣಿ ವೇಷ ರಡ್ಡು ಮೂಜಿ ವೇಷ ಅಲ್ಲ ತೆಪ್ಪುಡ ಆ ಕುದುರೆ ಅಕ್ಲಿದ್ದೇನೆ ಸೆಕೆ ಹಾಪುಡು ಅಡೆ ಹೋದನಾಗ ಪೋಲಿ ಬಂದು ಕೂಡ ಒಂಜಿ ಭರವಸೆ ಎತ್ತಂಡು ಅಲ್ಪದ ಪೂಂಜೆಲ್ಲಟ್ಟೆ ಪೋಲಿ ಅಲ್ಪದ 3 ಕಿಲೋಮೀಟರ್ ಉಂಡು ಮೂಲು ದಾನ ಎತ್ತಂಡು ಮೂಲು ಅನ್ನಾಗ ವೇಷ ಕತ್ತು ಲೋಡು ಮಲ್ತಿತ್ತ ಅಪ್ಪಾಗ ಜೀಪು ಇಚ್ಚಜ್ಜೆ ಎಲ್ಲಿಯ ಜೀಪ್ ಇತ್ತೇನೆ ಐಟು ಮಾತಲು ಒಂದು ಕುದುರೆ ಮಾತ ಕಟ್ಟದಾದನಾಗ ಸೈರನಿಗೆ ಎಂಡು ಬಂಟ್ವಾಳದಿಂಚಿ ಸೈರನಿಗೆ ಎಂಡದು ಪೋಯಂಕ್ಲು ಹೋದನಾಗ ಆರೇನು ಬೆರಿ ಗೊತ್ತಾಡ್ತಾನೆ ಆರಿಗೆ ಒಂದುಲ ಉಂಡು ಬೆಂಗಾವಲು ಪೊಲೀಸರು ಉಂಡು ದಾದ ಮಲ್ಪನೆ ಐದು ತುಂಬ ಎನ್ಸಿ ಒಂದು ಊರು ಉಂಡು ಅಡೆ ಪೋದು ಬೇರೆ ಒಂದು ಮಲ್ತಾನೆ ಒಂದು ಅವಳು ಯಾರು ಆರೇನು ಏಟು ಮಲ್ತದ್ದು ಮಲ್ತದ್ದು ಯಾರ ಪಕ್ಕ ಪೋಯ್ಸು ಸರ್ 1 ನಿಮಿಷ ಉಂಡು ಹಾಂ ರಮೇಶರ ಇರ್ನ ಅದು ಕಾರ್ಯಕ್ರಮ ಅಂದು ಇತ್ತ ಪೋಡು ಮುಟ್ಟು ಲೇಟ್ ಆಂಡವಳು ಕಾಪೇರು ಈರ್ನ ಪ್ರಾಬ್ಲಮ್ ಸರ್ ಇಂಚೆ ಕೋಡೆ ನೇಮಬೋದು ಎಂಕ್ಲ ಅಪ್ಸೆಟ್ ಆಗ್ತಾನೆ ಇತ್ತ ಬರ್ತನೆ ನಿಕ್ ಏತು ಬೋಡುತ್ತೆ ರೆಡಿ ಮಲ್ಪರೆ ಒಂದು ಅರ್ಧ ಗಂಟೆ ಬೊಕ್ಕ ಬರ್ಪೆ ನಂದು ಅರ್ಧ ಗಂಟೆ ಬೊಕ್ಕ ಯಾನ್ ಬರ್ಪೆ ಈರು ಪೋದು ರೆಡಿ ಅಲ್ಲಿ ಅವಳು ಆ ಜನ ಗಿಚ್ಚಾವಡ್ತಿ ನಿಕ್ಕಲು ಗಿಚ್ಚಾವಡ್ತಿ 6 ಬತ್ತು ಆಂಡು ಐ ಬೀಳ್ದು ಬತ್ತು ಆಡೋದು 6ನ ಜಮ್ ಅಂಚೆ ಮಲ್ತದ್ದು ಎಂಚಲ ಕಟ್ಟಿಯ ಎಂಕಲ ಒಂದು 6ನಲ್ಲಿ ಅಂಡರ್ಸ್ಟ್ಯಾಂಡ್ ಗೊತ್ತುಂಟು ಅಂಚದನಾಗ ಸಭೆ ಶುರು ಮಾಡು 6 ಬೇತೆ ಒಡೆ ಪೋಡು ಆರು ಟೈಮ್ ಇತ್ತು ವೀರಪ್ಪ ಕಾಪು ಯಾರು ಬರ್ತಾರೆ ಏತು ಫಂಕ್ಷನ್ ಆಂಡು ಏನಾದ್ರು ಅದು ಏತು ಫಂಕ್ಷನ್ ಆಂಡು ಅವ್ರು ಮಿನಿಸ್ಟರ್ ಆಯ್ನ ಟೈಮ್ ಅದು ಅವ್ರು போய் ಬಯ್ಯನಾಗ ಕಾಸು ಪೋನಾಗ ಈ ರಾಜೇಂದ್ರ ಬಂದಿದ್ದು 6ನ ಬೊಬ್ಬೆನ ಬೊಬ್ಬೆ ಇರು ಮರ್ಯಾದೆ ಇಪ್ಪ ರಂಚ ಆರು ಪೋತುನು ರಮಣ ಹತ್ರ ಬೋಲ್ ಪೋತುನು ಗೊತ್ತುನು ಆರೋಗ್ಯ ಕೇಂದ್ರ ಪೋತುನಿ ಅವಳು ಡಾಕ್ಟ್ರಲ್ಲ ಅಜ್ಜಿ ನರ್ಸನಾಗ್ಲಜ್ಜಿ ಬೊಬ್ಬೆ ಹೊಡೆದು ಆ ಜನ ಅವತ್ತಿಂಬರಿ ಕಂಪ್ಲೇಂಟ್ ಅಂತಾರೆ ನಿಕ್ಲಡೆ ಬರಲ್ಲ ನಾವು ಇಡೇ ಬರ್ಪೇಂದು ಬನೋಚ ಅವಳು ಆಕಲು ಬರ್ತು ಉಪ್ಪು ಜರಿತ ಅಂಚಿನ ಒಂಜಿ ಮತ್ತೆ ಸಂಗತಿ ತೀರ್ನ ಒಂಜಿ 38 ವರ್ಷದ ಜರ್ನಿಡ್ ಹೊರ ಪಿರ ತಿರುಗದು ತೂನಾಗ ಇರೆಗೆ ಏತು ಖುಷಿ ಉಂಡು ಸರ್ ಜೋಕುಲಾಟಿಗೆ ಮಂತಿನಂಚಿನ ಈ ಒಂಜಿ ಗೊಂಬೆ ಅದೊಂದು ಇನ್ನಿಕ್ಕಿರ್ನ ಜೀವನ ಶುರುವಾಂಡ ನೆಟ್ ಸಾವಿರಾರು ಜನ ನೆಟ್ ಬತ್ ಬೆಂತೀರ್ ಲಕ್ಷಾಂತರ ಜನ ಮನರಂಜಿಸಿದ್ದಾರೆ ಇರೆಗೆ ಏತು ಖುಷಿ ಉಂಡು ಹೊರ ತಿರುಗದು ತೂನಾಗ ಎಂಕ್ ಭಾರಿ ಖುಷಿ ಆಪಣ ದಯ ಬಣ್ಣಗ ಯಾನು ಎಂಕ್ ಬೋಡ ಏನ ಒಂಜಿ ಉದ್ಯೋಗನಿ ಯಾನೇ ಸೃಷ್ಟಿ ಮಲ್ತದ್ದು ಏನೊಟ್ಟಿಗೆ ಒಂಜಿ ಸರ್ ಐತೆ ಒಂಜಿ 4 ವರ್ಷದ ಮುದ ಒಂಜಿ ಡೈರೆಕ್ಟ್ ಪನ್ಪುಂಡ 10 ಜನಕ್ಕೆ ಎನ್ನ ಕೈಟ್ ಕೆಲಸ ಮಾಡ್ಬೋದು ಆತ ಹೆಂಗೆ ಖುಷಿ ಉಂಡು ಏನಾದ್ರು ಅದು ಈತ ಆಳತ್ತಾನ ಬೊಕ್ಕ ಒಂಜಿ ಅಭ್ಯಾಸ ಉಂಡು ದುರಭ್ಯಾಸ ಇತ್ತನಕ್ಲಿ ಏರ್ಲ ಕಲಾವಿದರು ಬರ್ರವಲ್ಲಿ ಅಂಚಿನ ಪುರ ಏನೋ ರೂಲ್ಸ್ ಉಂಡು ಕೆಲವರಿಗೆ ಇಷ್ಟ ಆಪುಂಡು ಯಾನು ಪಡ್ದಾಂಡ ಬರ್ಪೇನೆ ಈ ಪಡ್ದಾಂಡ ಇಲ್ಲಲ್ಲಿ ಒಪ್ಪುಂಡು ಪಂಡ ಐಟು ಏತ ಇಲ್ಲದಕ್ಲಿ ಬಂತನುಂಡು ಈ ಒಂಜಿ ಮಲ್ತದ ಆಯಂತೆ ಒಂತೆ ಆರಾಮಾಡು ಉಲ್ಲಿ ಜಿನ ಪರಂದು ಅಂತ ಏನು ಓಪನ್ ಆದ ಪಣಂದಿಲ್ಲ ಈತ ಕಷ್ಟದ ನಿಟ್ಲ ಬರ್ತನೆ ಇತ್ತ ತೊಂದರೆ ಅಜ್ಜಿ ಖುಷಿ ಆಪುಂಡು ಇರ್ ಬೇಲೆಗೆ ಎಡ್ಡೆ ನಿಯತ್ತದಂತೂ ಒಂದಿತ್ತಾರೆ ಪಂಡ ಸಮಯ ಪ್ರಜ್ಞೆ ಬೋರ್ಡು ಅನ್ನಂದು ದುಶ್ಚಟ ಮುಕ್ತವಾಯಿನಂಚಿನ ಕೆಲಸ ಅನ್ಬೋಡು ಅಂದ ಅವು ಪೂರ ರೂಲ್ಸ್ ಬಿಡ್ದು ಪಾರಜ್ಜಿ ಇತ್ತೆ ಬೇತೆ ಅವು ಬೇತೆಕನ ಸುದ್ದಿನ ಅಂಕಜ್ಜಿ ಇತ್ತೆ ನಮ್ಮ ತೂದು ಸುಮಾರು ಜನ ಮಲ್ತೇರು ಎನ್ನ ಎಂಕ್ ಸ್ಟಾರ್ಟ್ ಮಲ್ತು 18 ವರ್ಷದ ಒಂಜಿ ಬಂಟೋಳ್ಳ ಅಂಡ ಅಂಚ ಮಾತೆರ್ಲತ್ತ ಕಂಪ್ಲೇಂಟ್ ಎಂಚಿನ ಬಂಡ
ಬರ್ಪೇರು ವೇಷದಾಕಲು ಪರಂದು ಬರ್ಪೇರು ಅಂತ ಎಂಕ್ಲ ಐನೊಂಜಿ ರೂಲ್ಸ್ ಏರು ಲಾವ್ ಇತ್ತಿನ ಲಾವ್ ಎಂಕ್ಲು ಒಂದು ಇತ್ತು ಎಂಕ್ಲೆಂಟ್ ಪನ್ನಡ ಗೋಪ್ಯಾರ ಎಂಕ್ಲೆಂಟ್ ಬೇರೆ ಹಿರಿಯ ಕಲಾವಿದರು ಬೆಲ್ಲ ಹಿರಿಯ ಕಲಾವಿದರು ಅಕ್ಕಲ ಪರಂತನ ಅಕ್ಕಲು ಭತ್ತದ ಒಂದು 5 ವರ್ಷದಕ್ಕ ಕಂಪ್ಲೀಟ್ ಬಿಡ್ತೇವೆ ದಯಪಂಡ ಅಕ್ಕಲ ಎಡ್ಡೆ ಅವಳು ಎನ್ನ ಏಮ ಭತ್ತದ ಹಾಳಾತಂದು ಅನ್ಕೊಂಡೊಂಜಿ ಹೆಂಗೆ ಬೇಲಡ ಒಂಜಿ ಶಿಸ್ತು ಬೋಡು ಅವು ಐನೊಂದು ಮಲ್ತದೆ ಇದು ಒಂಜಿ ಕಾರ್ಯಕ್ರಮ ನಿಕುಲು ಪೋಪರ್ ಅಂತ ಪಂಡ ಸರ್ ಏತ್ ಪೊರ್ತು ಬೋರ್ಡು ನಿಕ್ಲಿಗೆ ತಯಾರಾಯರೆ ಪಂಡ ಇತ್ತೊಂಜಿ ಕಾರ್ಯಕ್ರಮ ಬಯ್ಯ 7 ಗಂಟೆಗೆ ಅಥವಾ 5 ಗಂಟೆಗೆ ಒಂದು ಬಂದ್ಲೆ ನಿಖಿಲ್ನ ಗೊಂಬೆ ದಕಲು ಬತ್ತದು ವೇಷ ಪಾರ್ದು ಆ ಪ್ರೋಗ್ರಾಮ್ ನಡೆ ಬತ್ತು ಎತ್ತಾರೆ ಏತ್ ಸಮಯ 2 ಗಂಟೆ ಬೋಡು ನಿಕ್ಲಿಗೆ ರೆಡಿ ಆಯರೆ ಎಂಕ್ಲ ಐನ ಅಡ್ಜಸ್ಟ್ ಅಕ್ಕಲ ಟೈಮ್ ಅಡ್ಜಸ್ಟ್ ಮಲ್ತದು ವಿಧಾನ ಒಟ್ಟಿಗೆ ಇದು ಏತ್ ಜನ ಉಳ್ಳೇರಿ ಇರ್ನೊಟ್ಟಿಗೆ ಬೇಲೆ ಸಾಧಾರಣ ಇತ್ತಂಜಿ ಅವು ಜನ ಇತ್ತಲೇಕ ದನ ಬಂಡ ಅಕ್ಲ ಕಾರ್ಯಕ್ರಮ ಏತು ಬೋಡು ನಿಕ್ಲೊಂಜಿ 10 ಜನತ ಸಟ್ ಫಿಕ್ಸ್ ಒಂದು ಬಂಡದ ಏತ್ ಜನ ಉಳ್ಳೇರಿ ಫಿಕ್ಸ್ಡ್ ಬಂಜಿ 10-16 ಜನ ಉಂಟು ಫಿಕ್ಸ್ಡ್ ವಾಪೊರ್ತುಗುಲೆತ್ತನಲ್ಲ ಬರ್ಪಿ ಸರ್ ಒಂಜಿ ದುಮ್ನಾನೆ ಎತ್ತನೆ ದುಮ್ನಾನೆ ಮಲ್ಪಡು ಎಂಕ್ಲು ಅಕ್ಲ ಸೂಚನೆ ಕೊಡು ಅಕ್ಲ ಮದ್ಮೆಗ ಐಕ ನೆಕ್ ಮಾತ ಪೋದು ಪೇರು ಬೊಕ್ಕ ಆನೆ ಆತ ಎಲ್ಲೆಲ್ಲ ಕೆಲಸದಾಕಲೇ ಉಪ್ಪುನಿ ಅವು ಕೂಲಿ ಬೇಲೆಡು ಬರ್ತದೆ ಡ್ರೈವರ್ ಟೈಲರ್ ಪೈಂಟರ್ ದಾಲ ಲೆಕ್ಕಜ್ಜಿ ಪಂಡ ಪ್ಲಸ್ ಪಾಯಿಂಟ್ ಎಂಚಿನ ಪಂಡ ಆಯನಾತ ಯಾನು ಉದ್ಯೋಗ ಇಜ್ಜನ್ನಕ್ಲಿಗೆ ಅತ್ತನ ವಿದ್ಯೆ ಇಜ್ಜನ್ನಕ್ಲಿ ನಾನು ಸೆಲೆಕ್ಟ್ ಮಾಡ್ಕೊಂಡೆ ಏತೋ ಜನ ಗುಲ್ಲೂರು ಹೆಂಗೆ ಬೇಜಾರವೇ ಏತೋ ಜನ ಕೆಲಸ ಇತ್ತಿನಲ್ಲ ಮಲ್ಪಂದ ಇತ್ತಿನಕ್ಲು ಉಳ್ಳೇರು ಅಂಚಿನಕ್ಲೇ ಸೆಲೆಕ್ಟ್ ಮಲ್ಪೇನು ಹಾಗೆ ಜನಕ್ಲೇ ಮಾತ ಅಕ್ಲ ಒಂದು ಶಿಸ್ತು ಜಾಸ್ತಿ ಮಾರೆ ಅಕ್ಲನ ಒಂತೇನ ಬರ್ಬೇಕು ಕಾಯಲ್ಲ ಬರ್ಪಿ ನನ್ನ ಇದೆ ಈ ಒಂದೇನು ಗೊಂಬೆ ಅದು ಒಂದೇನು ಮಸ್ತ್ ವರ್ಷದ ಮಂತೊಂದುಲ್ಲ ರೀ ಇರಗಿತ್ತೆ ಸಮಾಜದ ಗೌರವ ಉಂಡು ಬಟ್ ಇರಗೆ ಇಂಚ ಬೈದಂಡ ಓಲಾಂಡಲ್ಲ ಪೋತಿನಲ್ಲಿ ಏ ಬೈ ಇಂಬೆ ಗೊಂಬೆನಲ್ಲಿ ಪುನಾಯಿ ಪಂಡ ಆತ ಒಂಜಿ ಚೀಪು ಮಂತ್ ಪಾತಿರ ದಿನ ಏಲ ಮಾತದ್ನಕ್ಲಿ ಅವು ಒಂಜಿ ಓಲ್ ಅಂಚನೆ ಓಲ್ ಪಂಡ್ಲ ಮರ್ಯಾದೆ ಕೊರ್ಪೇರು ಬೊಕ್ಕ ಕೆಲವರು ತೂನ ಗೊತ್ತಾಪಣತ ಗಟ್ಟೋಡು ಮಾತ ದುವೆ ಮಲ್ಪೋಣಿ ಎಂಚ ಗಟ್ಟೋಡು ಮಾತ ಅಕ್ಲಿಗೆ ಶಿಸ್ತು ಇಜ್ಜನ್ನಕ್ಲಿ ಏತ ಊರು ಅಂತ ಪೋತೆ ಐಟು ಲಾಸ್ಟ್ಗೆ ಎಂಕ್ಲು ಅಕ್ಲೆ ಪಣ್ಬಕ್ಕೆ ಎಂಜಿ ಇದಿನ ಎಂಕ್ಲ ರಾಜ ಪಾಡ್ನ ಕೆಲ್ಗುದ್ರ ಪಾಡ್ನ ಮುಸುಂಟು ಪಣಿ ತಾಗುವರು ಬೊಕ್ಕ ಆಯ್ತು ಮುಟ್ಟ ಅರ್ಪಜಲೆ ಅಂಚಿನ ಪರಿಸ್ಥಿತಿ ಉಂಡು ಅಂತ ಏರೆಗಳ ಬೇಜಾರ ಒಂದು ಲೆಕ್ಕ ಮಾತೆಲ್ಲ ತೆಲುಪು ಲೆಕ್ಕ ಒಂದು ಏತ ಎಂಕ್ಲು ಗಟ್ಟ ಪೋಯಿನಪ್ಪಾಗ ಕಾಲೇಜಿಗೆ ಹೋಗ್ಪುಣ ಪೊಣ್ಣೋಲು ಸಮೇತ ಎಂಚ ತೂದು ತೆಲಿಪೆರೆ ನಾಚಿಗೆ ಹಾಪುಣ ಓ ಆಡೆ ಬದು ಬೂಕ್ ಕಟ್ಟೋದು ಹೌದು ಹೇಳ್ತಾ ಹೋಗ್ಬೇಕು ಐನು ಪೂರ ಎಂಗ್ಳು ಒಬ್ಸರ್ವ್ ಮಾಡ್ಬೇಕು ಜನಗಳಿಗೆ ಆ ರೀತಿ ಓಡು ಐನು ಮಲ್ತಂದು ಹೋಗ್ಬೇಕು ಇರ್ನ ಕುಟುಂಬ ಇರ್ನ ಈ ಒಂಜಿ ಬೇಲೆಗೆ ಎಂಚ ಸಾತು ಕೋರುಂದುಂಡು ಸರ್ ಏರಿ ಕುಟುಂಬ ಎನ್ನ ಮದ್ಮೆ ಅದು ಬತ್ತನ ಬಡಿ ಐದು ಪಕ್ಕ ಅಲ್ಲಿ ಟೈಲರ್ ದುಂಬೆ ಐಟಕ್ಕೆ ಮಾತಲ್ಲ ಇತ್ತ ಯಕ್ಷಗಾನದ ಮಣಿತ ಬಲ್ಲುನಲ್ಲ ಅಲ್ಲಿ ಬಲ್ಲುವರು ಪಂಡ ತೂದು ಬೋಡು ಬೊಕ್ಕ ಅಕ್ಲಿಗೆ ಇಂಟ್ರೆಸ್ಟ್ ಬೋಡು ಇಂಟ್ರೆಸ್ಟ್ ಬರ್ಬೋದು ಬೊಕ್ಕತ್ತೆ ನಮಗೈತೆ ಪ್ರೌಢಾವಸ್ಥೆ ಒಟ್ಟಿಗೆ ಉಳ್ಳೇರು ಹಾಂ ಬೊಕ್ಕ 2 ಪೊಂಜೋಕ್ಲು ಇತ್ತು ಮದ್ಮೆ ಅದು ಕೊಡ್ತಾನೆ ಅಕ್ಲು ಅಕ್ಕಲ ಅಂಚೆನೆ ಮೂಲಪನಗ ಕಾಲೇಜ್ ಪೋದು ಬತ್ತನೆ ಹೋಗಂಡ ದುಮ್ಮಂಡ ಇಂಟ್ರೆಸ್ಟ್ ಉಂಡು ಅಕ್ಲಿ ಅಕ್ಕಲ ಇಂಟ್ರೆಸ್ಟ್ ತೂದು ಅಕ್ಲಿಗೆ ಒಂದು ಬೋಡು ಐನು ಕೊರೊಂದು ಉಳ್ಳೆ ಅಂಚ ನಡತೊಂದು ಉಂಡುತ್ತೆ ನಮ್ಮ ಸಂದರ್ಶನದ ಕೊನೆಯ ಹಂತಡುಲ್ಲ ದಾದಾಂಡಲ್ಲಿ ಮನಸ್ಸುದ ಪಾತೆರ ಜನಕ್ಲೆಗೆ ಪನೋಡು ಪನ್ಪುನಂಚಿನದಲ್ಲ ಉಂಡ ಇರೇಗೆ ಉಂಡು ಪಂಡ ಮನುಷ್ಯಗೆ ಒಂಜಿ ಬೇಲೆ ಮಲ್ಪೊಂಡ ಆಯ್ಗೆ ತಾಳ್ಮೆ ಬೋಡು ಬೊಕ್ಕ ಆಯ್ಗೊಂಜಿ ಒಂಜಿ ರೀತಿದ ಮಲ್ಪೊಡು ಪಂಡ ಹಠ ಬೋಡು ಅಂಚೆತ್ತಿನ ಓವುಲಾಪುಂಡು ಹಠ ಇಜ್ಜಿಂದಂಡ ಓವುಲ ಸಾಧ್ಯ ಇಜ್ಜಿ ಯಾನ ಅಪಗ ಇತ್ತೆ ಈತು ಮೆಟೀರಿಯಲ್ಸ್ ತಿಕ್ಕಂಡಲ್ಲ ಎಂಕ್ಲೆ ಕಷ್ಟ ಉಂಡು ಅಪಗ ಯಾನು ಪ್ರತಿ ಒಂಜಿ ವಿಷಯಗಳ ಯಾನು ಮಲ್ತಂದುಲ್ಲೆ ಐಕೆ ನಮ್ಮ ಮೈನ್ ಎನ್ನ ದೋಸ್ತಿ ಕೇಶವ ಪಂಡಿತ ಬಾರಿ ಕೊರಂತೆ ಇತ್ತೆ ಅಂತ ಹುಷಾರಜ್ಜಿ ಇಂಚ ಬರ ಉಂಡು ಬೊಕ್ಕ ಒಂದೊಂಜಿಲ ಇರೆಗೆ ಕೇನಾರು ಉಂಡು ಇತ್ತೊಂಜಿ ಕಾರ್ಯಕ್ರಮ ನಿಕುಲ್ ಪೋಪಾರು ಬಂದೇನಲೆ ಕಾರ್ಯಕ್ರಮ ಇರೆಗೆ ಒಂಜಿ 5:30 ಗಂಟೆಗೆ ಶುರು ಆಪುಂಡು ಪಂಡ ಕೆಲವೊಂಜಿ ಕಾರ್ಯಕ್ರಮ ಒಂಜಿ ಮಲ್ಲಕುಲು ಬರಿಯೇರಲಿ ಅತಿಥಿಲು ಬರಿಯೇರು ಆಜರ 7 ಗಂಟೆಲ್ಲ ಆಪುಂಡು ಈಗ ಕಾರ್ಯಕ್ರಮ ಮುಗಿನಾಗ ಮಧ್ಯರಾತ್ರಿ ರಾತ್ರಿನಲ್ಲುಂಡು ಈ ಒಂಜಿ ನಿಖಿಲ್ನ ಎಂಚಿನ ಸಂಸ್ಥೆ ನಡಪ ಒಂದು ಪೋನಾಗ ತೀರೆಗಿತ್ತೆ ಈತು ಸಮಯ ಎತ್ತೋ ವರ್ಷದ ಗಟ್ಲೆ ಇರು ನಿದ್ರೆ ಗಜ್ಜೆ ಇರ್ದಾರು ಸರಿ ಬರ್ತಗು ಒನಸು ಮಂತದ್ದು ಜಾರು ನೀರು ಬರ್ತು ಜಾರು ಆರೋಗ್ಯದ ಸಮಸ್ಯೆಲ್ಲ ಬೈದಂಡ ಈ ಒಂಜಿ ನಿಖಿಲ್ನ ಕೆಲಸದ ನಡುಟು ಬತ್ತು ಪನೋಲಿ ಡಾಕ್ಟರ್ನಾಗ್ಲು ಕೂಡ ನೀವು ದೇವಣ್ಣಗ ಒಂದು ಕೆನ್ನೆ ದಯಾಗಂದು ಬನ್ನಾಗ ತೂಪುನಾಯಗ್ ಸಾದಿಡು ಪೋಪನಾಗ ನಿಖಿಲ್ ಒಂಜಿ ಗೊಂಬೆ ವೇಷ ಪೋಪನಾಗ ತೂಪಿನಾಯಗ್ ಬೇಗ ದಾನೆ ಮಾರ ಅವೇನು ತರೇಟು ಪಾಡೊಂದು ಪೋಂಡ ತೆಲ್ತ ಒಂದು ಆಯ್ತ ಉಲೈಡ್ ಬುಲಿಪೇನೆ ತೆಲಿಪೇನೆ ಏರೆಗ್ಲ ಗೊತ್ತಿಪ್ಪುಜಿ ಅವಳು ಎತ್ತಿ ಬೆಟ್ಟಿಗೆ ಕಾಸು ಕೊರ್ಪೇರ ಆರಾಮ ಜೀವನ ಉಲ್ಲೆ ಪಂಡತಂದು ಐತ ಬೇನೆ ಬೆಸರ್ ಅವೇನು ಮಂತಿದಿನ ಆಗ ಮಾತ್ರ ಗೊತ್ತು ಅದು ಇರ್ನ ಉಡಲ್ದ ಪಾತೆರ ಬನ್ಲೆ ಆವಿಂಜಿ ವಿಷಯ ಪಂಡ ಅವು ಪಣಂದು ಉಪ್ಪಿರು ಜನಕ್ಕಲು ಆಗ ಅಂಡ ಐನ ದೊತ್ತೊನ್ನ ರೀತಿ ಬೋಡತ್ತೆ ಆಕಲಿ ಎಂಚ ಬಂಡದು ಕೆಲವರಿಗೆ ಗೊತ್ತುಂಡೈತ ಅಷ್ಟು ಕಷ್ಟ ಉಂಡು ಉಂಡು ಬಂಡದು ಬಂಗ ಉಂಡು ಬಂಡದು
ಅಂಡ ಎಂಚಿನಂದು ಪನ್ಪುಣಿ ಆಕಲ್ನ ಬಗ್ಗೆ ಆಕಲ್ನ ಒಂದೊಂದು ಅಭಿಪ್ರಾಯ ನಿಂತಿಂಡು ಕೆಲವರು ಕಾಲೇಜ್ ಲೆಕ್ಚರರೇ ಬಂತು ಅದೊಂದು ಅವ್ರದಲ್ಲಿ ಹುಡುಗಿ ವೇಷ ಎಲ್ಲ ಅಸಭ್ಯವಾಗಿ ಡ್ಯಾನ್ಸ್ ಮಾಡ್ತಾರೆ ಅಪ್ಪಗ ಎಂಕಲ್ನ ಬಂಡ ಓಡೆ ಮುಟ್ಟವನ ಸೆಕ್ಸ್ದ ಬಗ್ಗೆ ಒಂಜಿಲ್ಲ ಎಂಕಲ್ನ ಅಂದುಜ್ಜಿ ಓವೇ ಒಂಜಿ ಟೆಸ್ಟ್ ಅಂತಲ್ಲ ಎಂಕಲ ಇನ್ನು ಪೂರ ಏನು ತೂದು ಪತ್ತದು ಇನ್ನು ಮಾತ ತೂಪುನಿ ಇಂಚೆಂಚೆ ಆವಡ ಇಂಚೆಂಚೆ ಮಲ್ಪಡ ಒಟ್ಟು ಐನು ಪುರ ಕೆಲ ಕೇಳಂದು ಪಡಪುಂಡು ದಾದ ಮಲ್ಪುಣಿ ಕೆಲವು ಅನ್ಪಿಲ್ಲ ಆಳ್ಲ ಬೋಡು ఆయన అటు తొందర ఉందలేక అయితే ఓ నిత్తులే ఇంక పండ ಕೆಲವು ತಂಡದಾಗಲಿ ಪರವಂದಲ ಬರ್ಪೇರು ಪನ್ಪೇರು ಅತ್ತು ಏನ ಬಣ್ಣದ ಇತ್ತೆ 15 ತಂಡ ಐತೆ ಸೌತ್ ಕೇರಳ ಇತ್ತೆ ಇತ್ತೆ ಇರೇಗ ಇತ್ತದ ಕಾಲಡಿತೇವ ಕಾಂಪಿಟೇಷನ್ ಬಂದು ತೋಜುನ ಸರ್ ಇರ್ಲಕನೆ ತೂದು ಮಂತ್ ದಿನ ಕುಲ್ ಮಸ್ತ್ ಜನ ಉಪ್ಪೇರು ಇರೇಗಿತ್ತ ಒಂಜಿ ಕಾಂಪಿಟೇಷನ್ ಬಂದು ಆಪುಂಡು ಅಕುಲ್ ಬತ್ತಿನ ಅಪಗ ಕಾಂಪಿಟೇಷನ್ ಆಪುಂಡು ಎಂಕ್ಲೆ ರೆಡಿ ಇಲ್ಲ ಎಂಕ್ಲೆ ಐ ಕಾಂಪಿಟೇಷನ್ ಕೂಡಲೇ ಮನದಾನಿಗೆ ఆయన ಕೊಂಬು ದಿಕ್ಕು ಅಂದು ಬರ್ಪಿ ಎಂದು ದಿಕ್ಕು ಅಂದು ಬರ್ಪಿ ಎಂಚೆ ನಡೆದೊಂದು ಹೋಗ್ಬಿಡೋದು ಬಂಗ ಇವತ್ತೆಲ್ಲ ಬರ್ತೇನೆ ಸರ್ ಆಯ್ತು ಆಯ್ತು ಬಂಗದ ವಿಷಯ ಅಂದತ್ತೆ ಇತ್ತೆ ಎಂಕ್ಲಿಗೆ ಆರಾಮ ಆತನಂತೆ ಇತ್ತೆ ಬಂದ್ಬಿನ್ ಸರ್ ಇರೇಗ ಇತ್ತೆ ಏತು ಪ್ರಾಯ ಎಂಕ್ ಪ್ರಾಯ ಎನ್ನ ಬಡದಿನ 68 ಈ ಪ್ರಾಯಡ್ಲೆ ಇರುತ್ತೆ ಖಾಲಿ ದನಿಲಕ್ಕ ಖಾಲಿ ಇಲ್ಲಲ್ ಕೂಲ್ದು ಫೋನ್ ವಾಟರ್ ಎತ್ತದು ಬೇಲದಕ್ಲಿನ ಕಡಪುಡ್ಡ ಅಂತ ಒಂದು ಉಲ್ಲರತ್ ಇತ್ತೆ ಇತ್ತೆಲ್ಲ ವೇಷ ಪಾಡೊಂದು ವೇಷ ಪಾಡ್ದೆ ಪಾಡುವರೆ ವೇಷ ಪಾಡೋಲಿ ಪಂಡ ಇತ್ತೆ ಪಾಡ್ಜಿ ಇತ್ತೆ ನಮ್ಮ ಮಗೆ ನಡಪ ಅಂದುಲ್ಲ ಅಂಚ ಐತ ಬಗ್ಗೆ ಒಂದು ಉಂಡು ಎಂಚಿನ ಬಂಡ ಅಕಲ್ನ ಆಗು ಹೋಗು ಎಂಚೆ ಪೋಡು ಎಂಚೆ ಬರೋಡು ಏರು ಬೋಡು ಏರು ಬಿಡ್ಚಿ ಆ ಸ್ಟೆಪ್ ಇಂಚೆ ಬಂಡ ಪನ್ಪೆ ಡೈರೆಕ್ಟ್ ಪನ್ಪೆ ಕೆಲಸ ಮನ್ಪೋರಿ ನಿರ್ಧಾರದ ಪುಣ ఆయన ಕೆಲಸ ಮಲ್ಪೆ ಅಂಚ ಆಯಲ ಅಭ್ಯಾಸ ಮಲ್ತದೆ ಅಂಚದು ಪುನಃ ಎಂಕ ಒಂಜಿ ಆರಾಮ ಜೀವನ ಅಂತ ಪನೋಲಿ ಅಂಡ ಎಂಕ್ಲೆಗ್ ಅವು ಕುಲ್ಲಡೆ ಆಪುಜಿ ಈತ ಸಮಯದ ಬೆಲೆಡೆ ಇತ್ತಿತ್ತು ಮಲ್ಪುಗ ಕುಳಂಜಿ ಮಲ್ಪುಗ ಅವು ಮಲ್ಪುಗ ದುಂಬುದಾತ ಒಂಜಿ ಆ ಕೆಪಾಸಿಟಿ ಉಂಡತ್ತ ಹುಮ್ಮನಸು ಅವು ಇತ್ತಂತ ಕಮ್ಮಿ ಅದು ಬತ್ತನಿಂದ ಎಂಕ ಅನಿಸುಂಡು ಬಾಕಿದಕ್ಲು ದಾಲ ಮನ್ಪೇರು ಗೊತ್ತಿಜ್ಜಿ ಇತ್ತ ಇತ್ತದ ಯುವತ ಜವನಿರು ಪುಲಕ ಮೊಬೈಲ್ ಇಡ್ ಜಾಸ್ತಿ ಇಂದು ಮನ್ಪುಜಾರೆ ಟಚ್ ಸ್ಕ್ರೀನ್ ಕ್ಯಾಮರಾ ಒಬ್ಬರು ಇರಡ ದಾಲ ಇಜ್ಜಿ ಬಟ್ ಇತ್ತ ದಾದಾನಲ ಪೊಸತ್ತು ಬತ್ತನಂದು ಬನ್ನ ಇರೆಗ್ ಎಂಚೋ ಗೊತ್ತಾಪುಂಡು ಅವೇನು ಎಂಚ ಇರು ಮನ್ಪವರ್ ಇತ್ತದುಲೆ ಇರ್ನೇನು ಒಂಜಿ ಗೊಂಬೆಡ್ ಮಿಸ್ಟರ್ ಬೀನ್ ದೂತೆ ಅವು ಜವಣರೇ ಗೊತ್ತು ಮಿಸ್ಟರ್ ಬೀನ್ ಬಂಡ ದಾದ ಆಯವರಿ ಕಾಮಿಡಿ ಆಕ್ಟರ್ ಇಂಗ್ಲಿಷ್ ದಯ ಬಂಡದ ಇದು ಇರೇಗವೇನು ಏರು ಪನ್ಪಿನಿ ಇಂಚಿನ ಒಂಜಿ ಗೊಂಬೆ ಮಂತಂಡ ಎಡ್ಡೆ ಮಾರೆ ಬಂಡದು ಅತ್ತ ಎನ್ನ ಮಗೆ ಐಟು ಶಾರ್ಪುಲ್ಲೆ ಆರ್ಟಿಸ್ಟ್ ಎತ್ತಿನದವ್ರು ಬೇತೆ ಎತ್ತಿಟ್ಟು ಕಲೆಕ್ಟ್ ಮಲ್ಪೆ ಐದು ಫೋಟೋ ಮಲ್ತು ಕೊರ್ಪೆ ಈತ ಫೋಟೋ ಕೊಡ್ದು ಮೊಬೈಲ್ ತೂದು ಐದು ಕಾಪುನೇರು ಫೋಟೋ ಮಲ್ತು ಕೊರ್ನೇನು ಜಾನೈಕ್ ಬೊಕೈಕ್ ತಿದ್ದು ಬಡಿಪುಂಡು ಎಂಕ್ಲಿ ಈ ಸೈಡ್ ತರ್ಕ ಬರ್ಪುಂಡು ಐಟು ಆಯ ಬಣ್ಣನೆ ಸಮ ಯಾನ್ ಬಣ್ಣನೆ ಸಮ ಅಂದಜ್ಜಿ ಒಂಜಿ ಬೊಕ್ಕ ಎಂಕ್ಲು ನಿರ್ಧಾರ ಅಲ್ಪ ಅಂಚೆ ಪೂರ ನಿಕ್ಕನ ಗೊಂಬೆದ ವೇಷ ಪೋನಗ ನಿಕ್ಕನ ಒಟ್ಟಿಗೆ ಒಂಜಿ ಬ್ಯಾಂಡ್ ಸೆಟ್ ಇತ್ತಂಡ ಆ ಒಂಜಿ ತಾಳ ಬೊಕ್ಕ ನಿಕ್ಕಲ್ನ ನಲಿಕೆ ರಡ್ಡ್ರ ಇತ್ತನ ಒಟ್ಟಿಗೆ ಇತ್ತಂಡ ಬೊರ್ಲು ನಿಕ್ಕಲ್ ನಾವು ಎಂಚ ಕಾಂಬಿನೇಷನ್ ಅಂದ್ ಪಂಡತನ ಯಾನ್ ಇರಡೆಕಡ್ ಬಾತಿರ್ನ ಇರ್ ಬಂಡರ್ ಬ್ಯಾಂಡ್ ಸೆಟ್ ಎಂಕಲ್ಡ ಇಜ್ಜಿ ಅವು ಸೆಟ್ಟೆ ಬೇತೆ ಅಂದ್ ಒಂಜಿ ನಿಕ್ಕಲ್ನ ಕೊಲಾಬ್ರೇಷನ್ ಎಂಚ ಸರ್ ಪಂಡ ಓವು ನೆಕ್ ಎಂಚ ಸ್ಟೆಪ್ ಪಾಡೋಡ ಅನ್ಪುನ ತಯಾರಿ ನಿಕ್ಕುಲು ಎಂಚ ಮಂತೋನವಾರ ಐತೆ ಎಂಕ್ಲೆಟ್ ಸ್ಟೆಪ್ ಬಂಡ ಬ್ಯಾಂಡ್ ಸಾಧಾರಣ ಬರೀತೆ ಟಿವಿ ಬಾಡ್ಡೆ ನಡಪುಜಾರ ಅಂಚನೆ ಬ್ಯಾಂಡ್ ದಾಖಲ ಐತೆ ವಾರಿ ಹುಷಾರಿಲ್ಲ ಪುನ ಬೇತೆ ಪಂಡಂಜಿ ಈತು ದುನ್ನದ ಒಂಜಿ ಪರಿಕಾರನ ತರೆತ ಮಿತ್ತು ಪುಗೆಲುಡು ತುಂಬೊಂದು ಆ ಈಕ್ ಸ್ಟೆಪ್ ಬಾಡನ ಬನ್ನಾಗ ಐಕ್ ನಿಕುಲು ತರೆತ ಪಾರ್ದು ಪ್ರಾಕ್ಟೀಸ್ ಮಂತದ್ದು ಮನ್ಪುನ ಎಂಚ ಅವು ಒಂಜಿ ಪನ್ಲೆ ಇಜ್ಜಿಜ್ಜಿ ಎಂಕ್ ಡ್ಯಾನ್ಸ್ ಮಲ್ತಂದು ಉಪ್ಪುನಿ ಪಂಡ ಹಾಸ್ಯಗಾರೆ ಉಲೈ ಹಾಸ್ಯ ಮಲ್ಪುನಗಾಯಿ ಬಿಲ್ತಿಂದವು ಹಾಸ್ಯ ಮೋನೆ ಆಯ್ ತೆಲ್ತಂದು ಉಪ್ಪೊಡವ ನಂಗೆ ಪಿದಾಯದಕ್ಕಲೆ ತೋಜುಂಡಲ್ಲ ಒಂದು ಅಂಚನೆ ಆಯ ತೆಲಿಪುನ ಏಮೋ ತೆಲಿಪು ಅಂದು ಉಪ್ಪುನ ఆయన ಹಾವಭಾವಡು ఆయన ಕೈ ಕಾರು ಎಂಚ ಅಂದುವಾಡು ತರೆ ಎಂಚ ಅಂದು ಅಂಚನ ಒಂಜಿ ತೂನಗ ಗೊತ್ತಾಪುಂಡು ಬ್ಯಾಂಡ್ ಮಲ್ಪರು ಒಂಡ ಬ್ಯಾಂಡ್ ದಕ್ಕಲೆ ಬೇತೆ ಬೇತೆ ಓಪೇರು ಎಂಕ್ಲು ಕಷ್ಟ ಅಂಡ ಎಂಕ್ಲಂಡೆ ಒಂಜಿ ಪರ್ಮನೆಂಟ್ ಉಂಡು ಒಂಜಿ 2-3 ಪಾರ್ಟಿ ಉಂಡು ಹೊರ ಅಕ್ಲೆ ಪುಡ್ಸೊತ್ತುಂಡು ಬಲ್ಲೆ ನಿಕ್ಲು ವರ್ಷದ ಬಲ್ಲೆ ಉಂಡು ಅಕ್ಲೆಗೆ ಬತ್ತದು ಒಂಜಿ ಒಂಜಿ ಫೇಮಸ್ ಪದ್ಯ ಎತ್ತಿಂದಂಡ ಆ ಪದ್ಯಗೆ ಆ ಆ್ಯಕ್ಟರ್ಸ್ ಹಾಕ್ಲ ಈ ಇತ್ತೆ ಗೊತ್ತುಪ್ಪುಂಡು ಇತ್ತೆ ಮತ್ತು ಟಿ ವಿ ಇಂದು ಮೊಬೈಲ್ ಮತ್ತು ಇತ್ತೆ ತೂದು ಪ್ರಾಕ್ಟೀಸ್ ಉಂಟು ಅಂಚನೆ ಹಾಕಲ್ಲ ಬಟ್ಟು ಅಂಚದು ಪುನಗ ಜನಕ್ಕಳಿಗೆ ಖುಷಿ ಆಪಣೆ ಇತ್ತೆ ಈರು ಸುರು ಮನ್ಪುನಗರ್ದು ಇತ್ತೆ ಮುಟ್ಟದ ಒಂಜಿ ಬೆಳವಣಿಗೆ ತೂಪುನು ಬಂದನ ಒಂಜಿ ಕಾಲಗ್ ಈ ಮೊಬೈಲ್ ಟಿವಿ ಪತ್ರಿಕೆ ಪೂರ ಕಮ್ಮಿ ಪುನ ಕಾಲಗುಂಡು ಒಂಜಿ ಗೊಂಬೆ ಬತ್ತನು ಬನ್ನನೆ ಜನ ಸೇರುನು ಒಂದು ದಾದ ಪೊಸತ್ತು ಬತ್ತಂಡು ಪಂಡ ಐತ ಸುತ್ತ ಬೋಪಿನಿ ನಿಕಲ್ನೊಟ್ಟಿಗೆ ಒಂಜೊಂಜಿ ಕಿಲೋಮೀಟರ್ ನಡತೊಂದು ಬರ್ಪಿನಿ ಇತ್ತೆ ಕಾಲಕ್ರಮೇಣ ಅವು ಕಮ್ಮಿ ಆವೊಂದುಂಡ ಇತ್ತದ ಜನಕ್ಲೆಗ್ ಆ ಒಂಜಿ ಇಂಟ್ರೆಸ್ಟ್ ಕಮ್ಮಿ ಆತಂಡ ಗೊಂಬೆ ಬನ್ಪುನ ಅಂಚಿನ ಮಾತ ಅಂಚ ಒಂತೆ ಅಂಚ ತೋಜುನು ದೇವಣ್ಣ ಜನಕ್ಕುಲ ಏನು ತೂಪೇರತೆ ಟಿವಿ ಇಡು ಬರ್ಪುನ ಕಾರ್ಯಕ್ರಮ ಅವು ಬಂದ್ರೆ ಮಾ ತೂಪೇರು ಅಂಚದು ಪುನಃ ಒಂತೆ ಕಮ್ಮಿ ಅನ್ನೋದು ನೆನಪು ಆಂಡ ಎಂಕ್ಲ ಐಕದಕ್ಕ ಬೋಳನ ಚೇಂಜ್ ಮಲ್ತಂದಲ್ಲ ಉಪ್ಪು ಎಂಚ ಅಂದು ಒಂಜಿ ವೇಷ ಆವಡುಂದಂಡ ಪೊಣ್ಣು ವೇಷದಾಗಲ ಡ್ರೆಸ್ ಚೇಂಜ್ ಬೇತೆ ಬೇತೆ ರೀತಿ ಹಾಸ್ಯದ
ಇತ್ತು ಎಂಕ್ಲ ಈ ಇಂಬೆ ಕಡೆ ಪಾಡ್ನ ಎಂಕ್ಲ ಈ ಗೊಂಬೆದೆ ಪಾಡ್ನ ಹಾ ವರ್ಷಕ್ಕೆ 5 ವರ್ಷ ಅವಡು ಎಂಕ್ಲಿಗೆ ಕಮ್ಮಿಡು ಡಿಸೈನ್ ಚೇಂಜ್ ಡಿಸೈನ್ ಕಲರ್ ಚೇಂಜ್ ಕಲರ್ ಡಿಸೈನ್ ಮತ್ತು ಅವು ವೆರೈಟಿ ಇತ್ತೇನೆ ಖುಷಿ ಆಗ್ಬಿಡು ಜನಕ್ಲೆ ಬೊಕ್ಕ ತೂಯೇನು ಬರ್ಪುಣಕ್ಲೆ ಅಂಚೆ ದುಂಡಲ್ಲ ಬೊಕ್ಕ ಇಂಚೆ ತೂಪೇರೆ ಅವು ಒಂಜಿ ಅಕ್ಕಲದ ದಾಯ ಗೊಂಬೆ ತೂಪುಣಿಂದ ಅವು ಅಂಚೆ ಬರ್ಪುಂಡವು ಅವು ಇಂಚ ಪಂಡ ಎಂಕ್ಲ ಒಂಜಿ ಅವೇ ಸ್ಟ್ಯಾಂಡರ್ಡ್ ಮೇಂಟೆನೆನ್ಸ್ ಮಲ್ತೊಂದುಲ್ಲ ಕೆಲವರು ದಾಲಾಜಿ ಗೊಂಬೆ ಆಯಿತು ಹೋಯ್ತು ಪೋಂಡು ಕಲಾವಿದ್ರ ಅದು ಬದಲಾಡಕ್ಲು ಕಾಸೆಲ್ಲ ನೆಟ್ಕ ಕಡಪುರ್ಲು ಐಕೆ ಕಡಪುರ್ಲು ಎಂದು ಗೂಗಲ್ ಬದಲಾವಣೆ ಮಲ್ತಲಕನೆ ಎಂಕ್ಲ ಬದಲಾವಣೆ ಮಲ್ಪಡಪ್ಪಣ ಎಂಕ್ಲು ದುಂಬುದಲಕನೆ ರಾಜ್ಕುಮಾರ್ ಬೇಲ್ಮೋಟ ಬಾಡ್ದೆ ಬಂಡದು ಇತ್ತಲ್ಲವೇನೆ ಬಣ್ಣ ಜನಗಳು ಇತ್ತ ಹೊಸತು ದಾದ ಬೈದನ ಐಕ್ ತಕ್ಕ ನಮ್ಮ ಕಾಲಕ್ಕೆ ತಕ್ಕ ಬೇರೆ ತೊಂದರೆ ಅಂದ್ಲಕ್ಕ ಬೊಕ ಅಭಿಪ್ರಾಯ ಸಂಗ್ರಹ ಮಲ್ಪ ಎಂಚ ಅಂದ ಜನಕುಲ ಮತ್ತೆ ಎಂಚಾತನ ಮಾರ ಎಂಚಾತನ ಇನಿಕ್ಲಗೇನು ಎನಿಕ್ಲಾಗೇನು ಪೋದು ಎಂಚಾತಂದು ಇಂಚ ಎಂಕ್ಲು ಇಂಚ ಮಲ್ತಂತಂದು ಏತ ಜನ ಒಂತ ಇಂಚ ಆವಡಿತ್ತಿಂದು ಅಂಚ ಆವಡಿತ್ತಿಂದು ಅನ್ಬೇಕು ತನ್ಬೆ ಏತದ ಈ ಕಡೆ ಉಂಡು ಅಂಚೆನೆ ಸರ್ ಇರ್ನ ಈ ಗೋಡಾನಗ ಬತ್ತ ಗೋಡಾನ ಬನ್ನಾಗ ಇರ್ನ ಒಟ್ಟಿಗೆ ಉಪ್ಪು ನಕಲು ಹೆಂಗೆ ಕೊಂಚ ಪಾತೆರ ಪಂಡೀರು ಈತ್ ಗೊಂಬೆಲೆಲ್ಲ ತಯಾರು ಮಂತಿದ್ದೀನಿ ನೆತ್ತ ಮೋಲ್ಡ್ ಆವಡ್ ನೆತ್ತ ಡಿಸೈನ್ ಆವಡ್ ಪೂರ ಈರೆ ಅಂದು ಪಂಡ ಈರು ಖಾಲಿ ಇರೆಗೋಸ್ಕರ ಮನ್ಪಂದ ಇತ್ತ ಬೇತೆ ಊರುಡ್ದು ಇತ್ತ ಬಾಗಲಕೋಟೆ ಬಿಜಾಪುರದಕ್ಕಲ್ಲ ಡಿಮಾಂಡ್ ಬತ್ತುಪುನ ಟೈಮ್ಗೆ ಅಲ್ತ ಗೊಂಬೆ ನಲಿಪುನಕ್ಲೆಗ್ಲಿ ಇರು ಡಿಸೈನ್ ಮಂತ್ ಕೊಡ್ತಾರಂದು ಕೇಂದ ಅಂದ ಅಂದಂದ ಅಕ್ಲಿಗೆ ಕೆಲವು ಪಾಠ ಅಕ್ಕಲ್ನ ದೇವರು ಎಂಚೋಪುಡು ಅಂಚನೆ ಆವಡು ಬಂದು ಕೊಣಪ್ತಾರೆ ಎಂಕೊಂಚಿ ಚದಿಪುಣು ದಾಯಾರವಲ್ಲಿ ಅಂಚೆಲ್ಲ ಆದಿತ್ತನ ಏರ ಮಲ್ತಿಪ್ಪುಣು ಎಂಕ್ ದಯ ಮಲ್ಪರಲ್ಲಿ ಎಂಕೊಂಚಿ ಪ್ರಯತ್ನ ಅವು ಇತ್ತೆಲ್ಲ ಉಂಡು ಅದು ಆ ಒಂಜಿ ಪೊರ್ತು ಇರೆಗ್ದಲ್ಲ ಐಡಿಯಾ ಬೈದಿಜಿ ಅವು ಎನ್ನನೆ ಬೇರೆ ಅತ್ತ ಯಾನ್ ಹಾಕ್ಲಿಕ್ಕೆ ಡಿಸೈನ್ ಮನ್ಪೊಡಿ ಅಂಚನ ಭಾವನೆ ಅಂದ ಎತ್ತನೆಜ್ಜಿ ಬೊಕ್ಕ ದೆಪ್ಪೆಲ್ಲ ಆಪುಜಿತ್ತೆ ದುಂಬು ಒಂಜಿ ಇತ್ತೇನೆ ಎಂಗ್ಲ ಒಂಜಿ 10 20 25 ವರ್ಷ ದುಂಬು ಒಂಜಿ ಸಟ್ಟದಾಯೆ ಅಪ್ಪ ಸಟ್ಟ ಒಂಜಿ 4 ಇತ್ತೇನೆ ಆಯೆ ಈ ಸಟ್ಟಿಗೆ ಬರಡುಂಡು ಬೊಕ್ಕ ಯಾನ್ ಪಂಡಿ ಜನ ಅಕ್ಕಲೇ ಬರ್ಪೇನೆ ಎಂಕ್ಲು ಬೇತೆ ಅಕ್ಕಲು ಬೊಬ್ಬಿ ಇರ್ನ ಏತಿದಿನೊಂಡು ಆತಿನ ಬರ್ಪ ಎಂಕ್ಲಂದು ಪನ್ಪನ ಏಮ್ ಅಂಚೆ ಉಪ್ಪುಂಡು ಅಕ್ಲ ಕೆಲವರು ಆ ಲೆಕ್ಕ ಉಳ್ಳ ಇತ್ತೆ ಆ ಲೆಕ್ಕ ಅತ್ತು ಇನ್ನು ಒಂಜಿ ವೇಷ ಪಡ್ನೆ ಬೊಕ್ಕೊಂದು ಸಟ್ಟೆಲ್ಲ ಒಪ್ಪಿ ಬೊಕ್ಕೊಂದು ತಂಡೆಲ್ಲ ಒಪ್ಪಿ ಅಯ್ಯನು ಯಾನ್ ಎಜೆಸ್ಟ್ ಮಲ್ಪಡವು ಬಾರಿ ಖುಷಿ ಅಂಡ್ ಸರ್ ಇರ್ನ ಈತ ಸಮಯನ ಕೊರಿಯರ್ ಇರ್ನ ಈತ ಪಾತೆರನ್ನ ಕೇಂಡರ್ ಒಂಜಿ ಆತ್ ಜನಕುಲು ಇರ್ನ ಸಂದರ್ಶನ ಕಾತ ಒಂದಿತ್ತೀರಿ ಯೂಟ್ಯೂಬ್ ಎಂಗೊಲ್ ತೂನಗಲ್ ಇರ್ನ ಬಗ್ಗೆ ಟಾತೊಂಜಿ ಸಂದರ್ಶನ ಅಲಾವಡ್ ವಿಡಿಯೋಲ್ ಇತ್ತುಜಿ ಇರ್ನ ಸಮಯಕ್ಕೆ ಧನ್ಯವಾದ ಸರ್ ಸೊಲ್ಮೇಲೆ ನಿಖಿಲ್ ಅಂಚನೆ ಈ ಒಂಜಿ ಗೊಂಬೆ ಕುಣಿತ ಈ ಗೊಂಬೆ ಬಳಗದ ಶಿಲ್ಪ ಗೊಂಬೆ ಬಳಗದ ಈ ವೇಷಭೂಷಣ ತೂದುಪಾರು ಅಂಡ ಇನಿ ಎನ್ನ ಬಾಯಡೆ ಆ ವಿಷಯನ ಪಂಡೆ ನಿಖಿಲೆಲ್ಲ ಒಂಜಿ ಸಹಕಾರ ಈ ತಂಡದ ಉಪ್ಪಡಂದು